ಹಾಯ್ ರವೀಂದ್ರ ಅಣ್ಣ. ಬನ್ನಿ ಬನ್ನಿ. ಕಟ್ಟಾಂಡಲ ಇವು ಕಟ್ ಮಲ್ತದ ಟುಗೆದರ್ ಪಾಡ್ದು. ಟುಗೆದರ್ ಪಾಡ್ದ ಜಾಯಿನ್ ಆಪನಕುಲು ಜಾಯಿನ್ ಆವು. ಯಾನ್ ಯಕಡೆ ಬಂತೆ ಎಂಡ್ ಮಲ್ಪನಾಗ ಬಂತೆ. ಅಶೋಕ ಹಾಯ್ ಹಾಯ್ ಹೇಗಿದ್ದೀರಾ. ಹರಡಿ ಅಣ್ಣ ಹಾಯ್. ಲೈಕ್ ಡನ್ ಥ್ಯಾಂಕ್ ಯು ಅಶೋಕ. ಜಾಯಿನ್ ಆಗಿ ಗೈಸ್. ಓ ಐಕ ಕಟ್ ಮಲ್ಪೊಡ ಅಂದಂತ. ಹಾಂ ಮಧು ಅವರು ಬಂದರು, ಜಾಯಿನ್ ಆದರು ಮಧು ಅವರು. ಬನ್ನಿ ಮಧು ಅವರೇ. ಎಲ್ಲಿಗೆ ಹೋದ್ರಿ. ಆ್ಯಡ್ ಕೊಟ್ಟೆ ಅಲ್ಲ. ಎಂತಾಯಿತು. ಆರ್ ಡಿ ಅಣ್ಣ ಜೈ ಅಂತ ಹೇಳ್ತಿದ್ದಾರೆ. ಆರ್ ಡಿ ಬ್ರೋ ಹಾಯ್ ಅಂತ ಹೇಳ್ತಿದ್ದಾರೆ. ಅಶ್ವಾಗ್ ಹಾಯ್ ಅಂತ ರವೀಂದ್ರ ಅಣ್ಣ. ರವಿ ಬ್ರೋ ಹಾಯ್ ಅಂತ ಆರ್ ಡಿ ಅಣ್ಣ. ರವಿ ಅಣ್ಣ ಅಂತ ಇವರು ಎಲ್ಲಿ ಹೋದರು ಮಧು ಅವರು. ರವಿ ಅಣ್ಣ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ. ಆಶೀಶ್ ನಮಸ್ತೆ ಅಂತ ಹೇಳ್ತಿದ್ದಾರೆ. ಆರ್ ಡಿ ಅಣ್ಣ. ಮಧು ಅವರು ಇದ್ದೀರಾ. ಎಂತಾಯಿತು. ಟುಗೆದರ್ ಯಾರು ಇವರು. ಮಧು ಅವರು ಜಾಯಿನ್ ಆದ್ರು, ಎಲ್ಲಿ ಹೋದ್ರ ಗೊತ್ತಾಗ್ತಿಲ್ಲ. ಅಶೋಕ ಬನ್ನಿ ಬನ್ನಿ ಯಾರಿದ್ದೀರಾ. ಆಗ ಹೇಳಿದ್ರು ನಾನು ಜಾಯಿನ್ ಆಗ್ತೇನೆ, ನಾನು ಜಾಯಿನ್ ಆಗ್ತೇನೆ. ಈಗ ನೋಡಿದ್ರೆ ಯಾರು ಬಂದ್ರು ನೋಡಿ ಯಾರದು. ಹಲೋ ಹಾಯ್. ಹಾಯ್ ಮಧು ಸುಪ್ಪು ಅವರೇ ಹೇಗಿದ್ದೀರಾ. ಓ ಐ ಆಮ್ ನೈಸ್. ನಾನ್ ನೀವು? ಚೆನ್ನಾಗಿದ್ದೇನೆ, ನೀವು ಹೇಗಿದ್ದೀರಿ. ಮತ್ತೆ ನಾನ್ ಹೇಳಿ ಸೂಪರು. ಏನು ವಿಶೇಷ. ಏನ್ ವಿಶೇಷ ಇಲ್ಲ, ನೀವೇ ಹೇಳ್ಬೇಕೆಲ್ಲ ವಿಶೇಷ. ಮಳೆ ಉಂಟಾ ಆಯ್ತಾ ಕಾಫಿ ನಿಮ್ ಎಲ್ಲ? ಕಡೆ. ಹಾ ಮಳೆ ಅಂದ್ರೆ ಏನು ಕಾಫಿ ಅನ್ನೋ ಇಲ್ಲ. ತರ ಆಗಿದೆ ಈಗ. ಮಳೆನೇ ಇಲ್ಲ. ಹೌದಾ ಮಳೆನೇ ಇಲ್ಲ ಇಲ್ಲಿ. ಹ್ಮ್. ಹೌದಾ ಇಲ್ಲಿಂದ ಕಳಿಸ್ಬೇಕು ಅಲ್ಲಿಗೆ. ಕಳ್ಸಿ ಕಳ್ಸಿ ಎಷ್ಟ್ ಕಳಿಸ್ತೀರಾ ಕಳ್ಸಿ. ನೋಡಿ ಇಲ್ಲೆಲ್ಲಾ ಇದ್ದಾರೆ ನನ್ನ ಫ್ರೆಂಡ್ಸ್ ಎಲ್ಲ, ಮಾತಾಡಿ. ಹ್ಮ್. ನೋಡಿ ಫ್ರೆಂಡ್ಸ್ ಮಧು ಅವರು ಇದ್ದಾರೆ ನನ್ನ ಜೊತೆ. ಟುಗೆದರ್ ಯಾರು ಅಂತ ಹೇಳ್ತಿದ್ದಾರೆ. ಹೌದು ಮಾತಾಡಿ ಗೈಸ್. ನಿಮ್ದು ಚಾನಲ್ ಉಂಟಾ ಮಧು. ನೀವು ಹೇಳಿಲ್ಲ ಅಲ್ಲ ನಂಗೆ. ಹಾ ಇದೆ ಇದೆ. ಇದೆಯಲ್ಲ. ಇದೆ ಚಾನಲ್ ಇದೆ. ಸರಿ ಹ್ಮ್. ನೋಡ್ತೇನೆ ಮತ್ತೆ. ನೀವು ಕಮೆಂಟ್ ಹಾಕಿದ್ರಿ ನಾನು. ಲೈವ್ ಮಾಡಲ್ಲ. ಲೈವ್ ಯಾವಾಗ್ಲೂ ಒಂದ್ ಟೈಮ್ ಮಾಡ್ತೀನಿ ಅಷ್ಟೇ. ಹೌದಾ ಸೂಪರ್ ಹಾ ಅಂತ ಅದೇನ್ ಹೇಳ್ತಿದ್ದಾರೆ ಪೋಸ್ಟ್ ಗೀಸ್ಟ್ ರವೀಂದ್ರಣ್ಣ. ಏನ್ ಮಾಡಲ್ಲ. ನಮ್ಮ ಮಧು ಹಾಯ್ ಅವರಿಗೆ ರವಿ ಅಣ್ಣ, ಆಯ್ತಾ ಕಾಫಿ. ರವಿ ಅಣ್ಣ ನನಗ್ ಗೊತ್ತು. ನೋಡಿ ಹಾಯ್ ಹೇಳ್ತಿದ್ದಾರೆ. ಮಳೆ ಇಲ್ಲ ಬೆಳೆ ಇಲ್ಲ ಜನರಿಗೆ ಕೆಲ್ಸ ಇಲ್ಲ ಮಧು ಅವರೇ ಅಂತ ಹೇಳ್ತಿದ್ದಾರೆ. ಹೌದಾ ಯಾವೂರ್ ನಿಮ್ದು ಅಶು ಅವ್ರೆ. ಅವರೂರಲ್ಲಿ ಮಳೆ ಇಲ್ಲಂತೆ ನಿಮ್ಮ ಹಾಗೇನೆ. ಯಾವ ಊರು ಕೇಳ್ತಾ ಇದೀನಿ ಅದೇ. ಟೀ ಆಗಿಲ್ಲ, ನಿಮ್ದು ಆಯ್ತಾ ಅಂತೆ. ಹಾ ಆಯ್ತು ರವಿ ಬ್ರೋ, ಇವಾಗ ಆಯ್ತು. ಅವರು ಕುಡ್ದೇ ಮಾತಾಡುದು ಈಗ ಗೊತ್ತಾಯ್ತಾ. ಕುಡ್ದು ಗೊತ್ತಾಗಲ್ಲ ಮಾತಾಡ್ತಾರೆ ಅನ್ಬೇಡಿ. ಅಯ್ಯೋ ಅಶೋಕ್ ಇದ್ದೀರಾ. ರವೀಂದ್ರಣ್ಣ ನಗ್ತಾರೆ ನಗ್ತಾ ಇದಾರೆ ಮತ್ತೆ. ನೋಡಿ ರವಿ ಅಣ್ಣ. ಅವ್ರಿಗೆ ಗೊತ್ತುಂಟು ನಾನು ಮಾತಾಡುವ ಶೈಲಿ ಹಾಗೆ ಅಂತ. ನಿಮ್ಮೂರ ಪಕ್ಕ ನಮ್ಮೂರು ಅಂತೆ. ಯಾವ್ದದು ಗೊತ್ತಾಯ್ತಾ ನಮ್ಮೂರ್ ನಿಮ್ದು. ಪಕ್ಕ ನಿಮ್ಮೂರು. ಮೈಸೂರಾ. ಹೇಳಿ ಅಶೋಕ ನೋಡಿ ಕೇಳ್ತಾ ಇದ್ದಾರೆ. ಬನ್ನಿ ಮತ್ತೆ ಬನ್ನಿ ಸುಪ್ಪು ಗೈಸ್ ಇನ್ನೇನ್ ಕಮೆಂಟ್ ಸಮಾಚಾರ. ಹಾಕಿ. ಸಮಾಚಾರ ಹೇಳಿ, ನೀವು ಹೇಳ್ಬೇಕು ನಾನ್ ಕೇಳ್ಬೇಕು. ಎಸ್ ಅಂತೆ ಮೈಸೂರ್ ಅಂತೆ. ಓಕೆ ಹಾ ಓಕೆ ಬ್ರೋ, ಕಾಫಿ ಅದೇ ಆಯ್ತಾ ಹೇಳಿದ್ದು ನಿಮ್ದು. ನೀವು ಕಂಡು ಹಿಡಿದ್ರೆ ಆಯ್ತಾ ಅವ್ರು ಹೇಳಿದ್ದು. ಹೌದೌದು ನೀವು ಕಂಡಿಡ್ಬಿಟ್ಟೆ ಹುಷಾರು. ನೋಡಿ.
ಡೈಲಿ ಟುಗೆದರ್ ಆಗ್ತೀರಾ? ಎಲ್ಲಿ ಹೋದ್ರಲ್ಲ? ಹಾ, ಡೈಲಿ ಟುಗೆದರ್ ಆಗ್ತೀರಾ? ಡೈಲಿ ಇಲ್ಲ. ಇವತ್ತು ಮಾಡಿದ್ದು ಒತ್ತಾಯದ ಮೇಲೆ, ಅಭಿಮಾನಿಗಳ ಒತ್ತಾಯದ ಮೇರೆಗೆ ಟುಗೆದರ್. ಓಹೋ, ಓಕೆ ಓಕೆ. ಈಗ ನೋಡಿದ್ರೆ ಅಭಿಮಾನಿಗಳು ಇಲ್ಲ. ಕರೀರಿ ಬರ್ತಾರೆ. ಬನ್ನಿ ಅಲ್ಲ, ರವೀಂದ್ರನ ಎಲ್ಲಿ ಹೋದ್ರಿ ಮಾರ್ರೆ. ನೀವೆಲ್ಲ ಹೀಗೆ ಮಾಡ್ಬೋದಾ? 6 ಜನ ಐಡಲ್ ಹಾಗೆ ಇದಾರಪ್ಪ, ಇಡು. ಕಮೆಂಟ್ ಹಾಕಿ. ಅವರ ಹೈಡಲ್ಲಿ ಮೊಟ್ಟೆ ಇಡ್ತಿದ್ದಾರೆ. ಹೌದು, ಮೊನ್ನೆ ಮೊಟ್ಟೆ ಯಾಕೆ ಹಂಗೆ ಇಡ್ತಿದ್ದಾರೆ. ಹೊರಟೋದ್ರಿ? ಅವ್ರು ಯಾವ್ದೋ ಯಾವಾಗ? ಲೈವ್ ಇತ್ತಲ್ಲ, ಅವ್ರು ಯಾವ್ದೋ ಲೈವ್ ಮಾಡಿದ್ರಲ್ವಾ, ಅವ್ರದ್ದು ಹೆಸರು ನಂಗೆ ಗೊತ್ತಾಗ್ತಿಲ್ಲ. ಹಾ, ಅದೇ ನಾನು ಕಮೆಂಟ್ ಹಾಕಿದ್ದೆ ಗೊತ್ತಾ, ಮದ್ವೆ ಆದ್ಮೇಲೆ ಆಮೇಲೆ ಮಕ್ಳಾಗಿತ್ತ ಅಂತ ಎಲ್ಲ. ಹೌದು. ಅಲ್ಲಿಂದ ಹೊರಟೋದ್ರಲ್ಲ ಯಾಕೆ ಸಡನ್ಲಿ? ನಂಗೆ ಅದು ಕಾಮಿಡಿ ಆಗಿತ್ತು ಆಯ್ತಾ, ನಂಗೆ ಎಂತ ಅಭಿಮಾನಿಗಳ ಹೇಳ್ಬೇಕಂತ ಗೊತ್ತೇ. ಒತ್ತಾಯದ ಓಕೆ ಓಕೆ. ಅಭಿಮಾನಿಗಳ ಒತ್ತಾಯ ಎಂಬುದು ದ ಮೇರೆ ಸ್ವಾಭಿಮಾನ ಬೇರೆ ಅಂತೆ. ಓ ಹೌದಾ ಸ್ವಾಭಿಮಾನ ಬೇರೆ, ಅಶೋಕ? ಅಭಿಮಾನಿಗಳ ಒತ್ತಾಯ ಬೇರೆ ಅಂತ ಹೇಳ್ತಾ ಇದಾರೆ. ಓಹೋ ಹಂಗೆ. ಹ್ಮ್. ಇವರು ರವೀಂದ್ರನ್ ಎಲ್ಲಿ ಮಾಯ ಆದ್ರು ಮಾರ್ರೆ. ರವಿ ಅಣ್ಣ ಅವಾಗವಾಗ ರೌಂಡ್ ಹೋಗ್ತಾರೆ. ಹೌದು, ಅವ್ರದ್ದು ರಿಕ್ಷಾ ಉಂಟಲ್ಲ, ಚೇತಕ್ ಅದನ್ನ ಗಾಡಿ ತಕೊಂಡು ಎತ್ಕೊಂಡು ಹೋಗ್ತಾರೆ. ರೌಂಡ್ ಹೋಗ್ತಾರೆ. ಸೂಫ್ ಸೊ ರವಿ ಅಣ್ಣ ಅವರು. ಹೌದಾ? ಹ್ಮ್. ಚೇತಕ್ ನಾಪತ್ತೆ. ಗಾಡಿ ಎತ್ಕೊಂಡು ಬನ್ನಿ ರೌಂಡ್. ಗೈಸ್. ಹ್ಮ್, ಬನ್ನಿ ನಿಮ್ಗೆ ಬನ್ನಿ ಗಾಡಿ ಗೈಸ್, ಓಡ್ಸಕ್ ಬರುತ್ತಾ? ಕಮೆಂಟ್ ಹಾಕಿ. ಹೌದು, ರೈಲ್ ಬಿಡ್ತೇನೆ ಆಯ್ತಾ. ರೈಲು ರೈಲ್ ಎಕ್ಸ್‌ಪ್ರೆಸ್ಸಾ ಸೆಟ್ಲಾ? ಬಿಡ್ತೇನೆ. ಎಕ್ಸ್‌ಪ್ರೆಸ್. ಫುಲ್ ಫಾಸ್ಟ್ ಆಗಿ ಬಿಡೋ ತರ ಇದ್ದೀರಾ ಬಿಡಿ. ನಿಮ್ಮ ತಲೆ. ತಲೆ ನಿಮ್ಮ ಮಂಡೆ. ಮತ್ತೆ ಅದು ಎರಡು ಒಂದಲ್ಲ, ಮತ್ತೆ ಎಂತ ಹೇಳುತ್ತದ. ಹಂಗೂ ಇಲ್ಲ ಹಿಂಗೂ ಇಲ್ಲ, ಹಾಕಕ್ಕೆ ಇದು ಮರೆಯದೇ ಇರಿ. ಮರೆಯದಿರಿ. ಏನ್ ಹಾಕ್ಬೇಕು? ಕ್ವಶನ್ ಅಲ್ಲಿ ಅದು ಕೇಳಿ ಕ್ವಶನ್. ಐಡಿಯಲ್ ಇದ್ದವ್ರು ಬೇಗ ಬೇಗ ಬಂದು ಕಮೆಂಟ್ ಹಾಕಿ. 7 ಜನ ಹೈಡಲ್ ಇದ್ದಾರೆ, ಕಮೆಂಟ್ ಹಾಕಿಪ್ಪಾ. ಸೊಪ್ಪು ರಿಪ್ಲೈ ನಾನು ಮಾಡ್ತೇವೆ. ಎಂತ ಮಾಡಿದ್ದೇನೆ ನಿಮ್ಗೆ? ನೀವು ಯಾಕೆ ಕಮೆಂಟ್ ಹಾಕ್ತೀರಿ? ನೋಡಿ ಅಂತೆ, ಅವ್ರು ನೋಡದೆ ಕಮೆಂಟ್ ಹಾಕ್ತಾರೆ ಪಾಪಿಗಳು. ಇದು ಸ್ವಲ್ಪ ಟುಗೆದರ್ ಅಲ್ಲಿ ಶೋ ಲೇಟರ್ ಆಗುತ್ತೆ ಅನ್ಸುತ್ತೆ ಸೊಪ್ಪು. ಹೌದಾ? ಹೆಂಗ್ ಕಾಪುಜಿ ಪಾಡ್ರ ದಾದಿ ಅಡಿಯಣ್ಣ. ಹೆಂಗ್ ಕಾಪುಜಿ ಕಮೆಂಟ್ ಪಂಡ್ರೆ ಮಾಡ್ರಿ. ಪಡ್ರೆ ಅಂದ್ರೆ ಏನಾಗಂದ್ರೆ? ಹಾ, ಅಂದ್ರೆ ಅವರಿಗೆ ಅವ್ರು ಎಂತ ಹೇಳಿದ್ರು, ಕಮೆಂಟ್ ಹಾಕ್ಲಿಕ್ಕೆ ಆಗುದಿಲ್ಲ ಅಂತ ಹೇಳಿದ್ರಂತೆ. ಕಮೆಂಟ್ ಪಾಡ್ರೆ ಕಮೆಂಟ್ ಹಾಕ್ಲಿಕ್ಕೆ ಆಗುದಿಲ್ಲಂತೆ, ಅವರು ರೈಡಿಂಗ್ ಅಲ್ಲಿ ಇದ್ದಾರೆ. ಹಾ, ಕಮೆಂಟ್ ಪಡ್ರೆ ಎಸ್ ಎಸ್ ಅಂತ. ಓಕೆ. ಕಮೆಂಟ್ ಹಾಕಿ ಮಳೆಗೆ ಸಿಮೆಂಟ್ ಹಾಕಿ ಗೋಡೆ ಕಟ್ಟಕ್ಕೆ ಅಂತೂ ಗೋಡೆ ಆಗಲ್ಲ ಅಂತ ಕಟ್ಟಕ್ಕಂತೂ ಆಗಲ್ಲ. ಹೇಳಿದ್ರು. ಹೌದೌದು. ಆರ್ ಡಿ ಅಣ್ಣ ನೋಡಿ ನಗುದು, ಅವ್ರು ಸುಮ್ನೆ ಹೇಳಿದ್ದು, ನಂಗೆ ಆಟ ಆಡಿಸ್ತಾರೆ. ಆರ್ ಡಿ ಗೇಮಿಂಗ್ ಬ್ರೋ, ಹಾಯ್. ಹ್ಮ್. ಕಾಫಿ ಆಯ್ತಾ ಬ್ರೋ? ಬನ್ನಿ ಬನ್ನಿ ಜನರೇ. ಹಾ, ಸೊಪ್ಪು ಕಿಪ್ಪಿ ಕೀರ್ತಿ ಹಾಕ್ಬಿಟ್ರಾ? ಹಾಯ್ ಮುದ್ದು ಅಂತ ಸಾತ್ವಿಕ ಸ್ವಾತಿ ಅವ್ರು ಬಂದ್ರಪ್ಪ. ಸಾತ್ವಿಕ ಹಾಯ್, ಹೇಗಿದ್ದೀರಾ? ಆಶು ಸಿಸ್ ಅಂತ ಟೀ ಹೇಳ್ತಾ ಇದ್ದಾರೆ. ಕುಡಿದ್ರಾ? ಲೈಕ್ ಡನ್ ಅಂತ ಹೇಳ್ತಾ ಆಶೀಶ್ ಇದಾರೆ ಸ್ವಾತಿ ಅವರು. ಅಶೂರ್ ಹಾಯ್ ಮುದ್ದು ಅಕ್ಕ ಅಂತ ಹೇಳ್ತಾ ಇದಾರೆ. ಕೇಶವಣ್ಣ ಹಾಯ್ ಹಾಯ್, ಕಾಫಿ ಆಯ್ತು ಹೇಗಿದ್ದೀರಾ? ಬ್ರೋ ಅಂತ ಇಲ್ಲಿ ಹೇಳ್ತಿದ್ದಾರೆ. ನೋಡಿ, ಒಬ್ಬ ಆಯ್ತಾ ಬ್ರೋ? ನನ್ನ ಲೈವ್ ಅಲ್ಲಿ ಮಧು ಅವರಿದ್ದಾರೆ, ಅವ್ರ ಜೊತೆ ಕೂಡ ಮಾತಾಡಿ ನಿಮ್ದು ಆಯ್ತಾ. ಕಾಫಿ ಆಯ್ತಾ ನಿಮ್ದು ಬ್ರೋ ಅಂತ ಯಾರಂದ್ರೆ ಕೇಳ್ತಿದ್ರು. ಹಾಯ್ ಸ್ವಾತಿ ಹಾ, ಅಂತ ಅಶು ಹೇಳ್ತಾ ಇದಾರೆ. ಹಾ. ಆಟ ಮೇಕೆ ಪಾಠ ಮೇಕೆ ಅಂತ ಬೇಕೆ ಅಂತ ಹೇಳ್ತಿದ್ದಾರೆ. ಆಟ ಬೇಕೆ ಪಾಠ ಹ್ಮ್ ಬೇಕೆ. ಸ್ವಾತಿ ಸಿಸ್ ಅಂತ ಅಶೋರ್ ಹೇಳ್ತಾ ಇದಾರೆ. ಹಾಯ್ ತಂಗಿ ಅಂತ ಅಶೋರ್ ಹೇಳ್ತಾ ಇದಾರೆ. ಹಾಯ್ ಕೇಶವಣ್ಣ ಅಂತ ಹೇಳ್ತಾ ಇದಾರೆ ಸ್ವಾತಿ ಅವರು. ಹ್ಮ್ 18/7 ಜಿ ಅಣ್ಣ ಅಂತ ಅಶೋರ್ ಹೇಳ್ತಾ ಇದಾರೆ.
ರವೀಂದ್ರ ಅಣ್ಣ ಬಂದ್ರಪ್ಪ ಮತ್ತೆ ಚೇತಕ್ ಗಡಿ ಎತ್ಕೊಂಡು. ರವೀಂದ್ರಣ್ಣ ಹೋಗುದಾ? ಮುದ್ದು ಬಾಯ್ ಏನು ಮುಕ್ಕ ಸಿಕ್ಕುವೆ ಮತ್ತೆ ಸೀರಿಯಸ್ಲಿ ಸಿಗ್ತೀನಿ ಹೋಗುದು? ಅಂತನಾ. ಹಾಯ್ ಯಶು ಹೌದು ಅವ್ರೆ ಮತ್ತೆ ಅಂತ ಹೇಳ್ತಿದಾರೆ ಸಿಗ್ತೇನೆ ಸ್ವಾತಿ ಅಂತ ಅವರು. ಹೇಳ್ತಿದ್ದಾರೆ. ಹ್ಮ್. ಯಶು ಅವರಂತ ಸ್ವಾತಿ ಅಕ್ಕ. ಯಾಕೆ ರವೀನಾ ಅರ್ಜೆಂಟ್ ಎಲ್ಲಾರು ಹೋಗ್ತಾ ಇದ್ದೀರಾ ಹೇಗೆ? ಒಣಸಾಂಡ ಅನ್ನ ಅಂತ ಊಟ ಆಯ್ತಂತ ಕೇಳ್ತಿದ್ದಾರೆ ಸ್ವಾತಿ ಅಕ್ಕ. ಯಾರ್ ನನ್ನ? ಯಾರಿಗೆ ಯಾರಿಗೆ ಕೇಳಿದ್ದು? ಇವರಿಗೆ ಕೇಶವಣ್ಣನಿಗೆ. ಕೇಶವಣ್ಣ ಅವ್ರಿಗ ಓಕೆ ಓಕೆ. ಹ್ಮ್. ಒಣ ಸಾಂಡ ಇದೊಂದೇ ನನಗೆ ಗೊತ್ತಾಗಿರೋದು ಸೊಪ್ಪು. ಎಂತಾಯ್ತು? ಒಣಸಾಂಡ ಒಣಸಾಂಡ ಎಂಚ ಉಳ್ಳಾರ ಅಷ್ಟೇ ಗೊತ್ತಿರೋದು ನನ್ಗೆ ನಿಮ್ ಭಾಷೆ ಕಡೆ. ಒಣಸಾಂಡ ಅಂದ್ರೆ ಊಟ ಆಯ್ತಾ ಅಂತ. ಓಕೆ ಗೊತ್ತದು. ಎಂಚವಳ ಹಾ ಅಂದ್ರೆ ಹೆಂಗಿದೀಯಾ ಅಂತ. ಆಮೇಲೆ ಹೇಗಿದ್ದೀರಾ? ಗೊತ್ತಿಲ್ಲ ಬೇರೆ. ಹಾಯ್ ಮುದ್ದು ಅಂತ ಹಾ ಶಾಂತಮ್ಮಕ್ಕ ಶಾಂತಕ್ಕ ಬಂದ್ರು. ಹಾಯ್. ಶಾಂತಕ್ಕ ಹಾಯ್ ಮುದ್ದು ಹೇಗಿದ್ದೀರಾ? ಬಾಯ್ ಅಂತ ರವೀಂದ್ರನ. ರವೀಂದ್ರಣ್ಣ ಹೋಗುದಾ ಏನಾಯ್ತು? ಇಜ್ಜಿ ಸ್ವಾತಿ ಅಕ್ಕ ಅಂತ ಕೇಶವಣ್ಣ. ಲೈವ್ಗೆ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ ಅಂತ ಶಾಂತ ಕೇಳ್ತಿದ್ದಾರೆ. ಲೈಕ್ ಕೊಡಿ ಅಂತ ಹೇಳ್ತಿದ್ದಾರೆ. ಇದು ಯಾರಂದ್ರೆ ಮಧು ಅವರು ಇದ್ದಾರೆ ಆಯ್ತಾ. ನನ್ ಲೈವ್ ಅಲ್ಲಿ ಮಧು ಅವರು ಇದ್ದಾರೆ ಅವ್ರಿಗೆ ಕೂಡ ಹಾಯ್ ಹೇಳಿ. ಹಾಯ್ ಶಾಂತ ಸಿಸ್ ಅಂತ ಸ್ವಾತಿ ಅಕ್ಕ. ಶಾಂತ ಸಿಸ್ಟರ್ ಹಾಯ್. ಹಾಯ್. ಆಯ್ತಾ ಕಾಫಿ ನಿಮ್ದು ಹೇಗಿದ್ದೀರಾ? ಶಾಂತಕ್ಕ ನೋಡಿ ನಿಮ್ಮ ಹತ್ರ ಮಾತಾಡ್ತಿದ್ದಾರೆ ಮಧು ಅವರು. ಸೊಪ್ಪು ಇಲ್ಲ ತಪ್ಪು ಇಲ್ಲ ಮರದ ತಪ್ಪು ಎಲ್ಲ ಅಂತ ಹಾಕಿದ್ದಾರೆ ಅಶು ಅವರು. ಅದು ಗೆಸ್ಟ್ ಅಂತ ಕೇಳ್ತಿದ್ದಾರೆ ಮಧು ಅವರು. ಚಾ ಯಪ್ಪಾ ಆಯ್ತಾ ಸ್ವಾತಿ ಸಿಸ್ ಸೊಪ್ಪು ಶಾಂತಕ್ಕ. ಸೊಪ್ಪು ನಿಮ್ ಕಡೆ ಭಾಷೆ ಬರೋರ್ನ ನೀವ್ ಟೂಗೆದರ್ ಹಾಕೊಳ್ಳಿ. ನಂಗೆ ಅರ್ಥ ಆಗಲ್ಲ ನಿಮ್ ಕಡೆ ಭಾಷೆ. ಹೌದಾ ಓಕೆ ಹ್ಮ್ ಓಕೆ. ನೀವು ನಿಮ್ಮ ಹತ್ರ ಸರಿ ಮತ್ತೆ ಓಕೆ ಮಾತಾಡ್ತೇನೆ ಆಯ್ತಾ. ಓಕೆ ಓಕೆ ಸರಿ ಮೀಟ್ ಬಾಯ್ ಆಗ್ತೀನಿ ಬಾಯ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಇಷ್ಟೊತ್ತು ಓಕೆ ನನ್ನ ಬಾಯ್. ಜೊತೆ ಇದ್ರಿ ಥ್ಯಾಂಕ್ ಬಾಯ್ ಯು. ಬಾಯ್ ಬಾಯ್ ಬಾಯ್. ಬಾಯ್ ಬಾಯ್. ಹಾ ಚಾಂಡೆ ಸ್ವಾತಿ ಸಿಸ್ ಅಂತ ಶಾಂತಕ್ಕ. ಶಾಂತ ಸಿಸ್ ಸಾಯಿ ಅಂತ ರವೀಂದ್ರಣ್ಣ. ಆಣ್ ಸಿಸ್ ಅಂತ ಸ್ವಾತಿ ಅಕ್ಕ. ಪುದರ್ದಾದೆ ಮುದ್ದ್ವಾರನ ಮಧು ಅಂತ ಮಧು. ಶಾಂತಕ್ಕ ನಮಸ್ತೆ ಅಂತ ಅಶ್ವಕ್ಕ. ಕೇಶವಣ್ಣ ಹಾಯ್ ಅಂತ ರವೀಂದ್ರಣ್ಣ. ಹಾಯ್ ರವಿ ಬ್ರೋ ಅಂತ ಹೇಳ್ತಿದ್ದಾರೆ. ಬನ್ನಿ ಬನ್ನಿ ಜನರ ಅಂತ ರವೀಂದ್ರಣ್ಣ. ಹಾಯ್ ರವೀಂದ್ರ ಬ್ರೋ ಅಂತ ಸಪೋರ್ಟ್ ಥ್ಯಾಂಕ್ ಯು ಹಾಯ್ ಆಶು ಸಿಸ್ ಅಂತ ಹೇಳ್ತಿದ್ದಾರೆ. ಬ್ರೋ ಚಾ ಕುಡಿದ್ರಾ ಅಂತ. ಸೂಪರ್ ಥ್ಯಾಂಕ್ ಯು. ಪೋಯರ ಯನ್ ಬನ್ನ ಅಂತಲ ತೆಲುಗು ನಗ್ತಿದ್ದಾರೆ ನೋಡಿ ಮಧು ಅವರು. ನೈಸ್ ಸೂಪರ್ ನನ್ಗೆ ಅರ್ಥ ಆಗಲ್ಲ. ಹೌದಾ ಓಕೆ ಮಧು ಅವರೇ ಗುಡ್ ಗುಡ್ ಅಂತ ರವೀಂದ್ರಣ್ಣ. ಸೊ ಅದಕ್ಕ ಲೈಕ್ ಕೊಡಿ ಕಮೆಂಟ್ ಮಾಡಿ ಅಂತ ಹೇಳ್ತಿದ್ದಾರೆ. ಪರಂದೊಲ್ಲೆ ಸ್ವಾತಿ ಸಿಸ್ ಅಂತ ಶಾಂತಕ್ಕ. ಶಾಂತಕ್ಕ ಹಾಯ್ ಅಂತ ಹೇಳ್ತಿದ್ದಾರೆ ಮಧು ಅವರು. ಮುದ್ದು ಬಾಯ್ ಬ್ಯುಸಿ ಇತ್ತ ಓಕೆ ಓಕೆ. ಹಾಯ್ ಮಧು ಬ್ರೋ ಅಂತ ಹೇಳ್ತಿದ್ದಾರೆ. ಅಂದೆ ಸಿಸ್ ಅಂತ ಸ್ವಾತಿ ಅಕ್ಕ. ಎಲ್ರೂ ಅಣ್ಣ ತಂಗಿಯ ಕನ್ಫ್ಯೂಸ್ ಅಂತ ಹೇಳ್ತಿದ್ದಾರೆ ಕೇಶವಣ್ಣ ಸಾರಿ. ಹಾಯ್ ಕೇಶವ ಬ್ರೋ ಅಂತ ಶಾಂತಕ್ಕ. ಮಧು ಇಲ್ಲಿ ಅರ್ಥ ಆಗದಿದ್ರು ಯಾರು ಅಪಾರ್ಥ ಮಾಡಲ್ಲ ಅಂತ ಅಶ್ವಕ್. ಬನ್ನಿ ಬನ್ನಿ ಜನರ ಶಾಂತಕ್ಕ ಬಲೆ ಒಣಸ ಅಂತ ಕೇಶವಣ್ಣ. ಯಾರು ಜಾಯಿನ್ ಆಗಿ ಆಯ್ತಾ. ಶಾಂತಕ್ಕ ಏರುಲ್ಲರು ಜಾಯಿನ್ ಆಗ್ಲಿಕ್ಕಪ್ಪ ಬಂದ್ರು ನೋಡಿ ನಮ್ಮ ರವೀಂದ್ರಣ್ಣನ ಆಗಮನತ್ ಬಲೆ ಬಲೆ. ಗುಡ್ ನೈಟ್ ಥ್ಯಾಂಕ್ ಯು ಅಶು ಬ್ರೋ. ಹಾ ನೀವು ಬಂದ್ರ ಬನ್ನಿ ಬನ್ನಿ ನೋಡಿ ನಿಮ್ಮ ಫ್ರೆಂಡ್ಸ್ ಇದ್ದಾರೆ. ಹ ಓದಿ ಹಾ ಓದಿ ಹೇಳಿ ಹೇಳಿ ಕಮೆಂಟ್ ಓದಿ. ಬನ್ನಿ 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 ಮಧುಬ್ರು ಹಾಯ್ ಎಂತ ಹಾಯ್. ಇದಕ್ಕೆ ಯಕ್ಷಗಾನಕ್ಕ ಹಾಗೆ ಕರೆದ್ರೆ ಬರ್ತಾರ. ಮಲ್ಲ ವೇಷ ಹೊತ್ತುಂಟದೆ. ಶಾಂತ ಮಿಸ್ ಹಾಯ್ ಹಾಯ್. ಮಧು ಬ್ರೋ ಹಾಯ್ ಹಾಯ್. ಫುಲ್ ಇರ್ತಲಿ ಕೇಶವಣ್ಣ ಮಾತ್ರಲ್ಲ ಹಾಯ್. ಆಯ್ಬಾಡ್ಲಿ. ಆಲ್ ಗೈಸ್ ಹಾಯ್ ಆಡಿ ಬ್ರೋ ಹಾಯ್ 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 ಹಾಯ್. ಮುಂದೆ ಏರ್ ಮಾರ್ರೆ ಮುಂದೆ ಏರಿ. ಅತ್ತು ಒಂದೆಂಚಿನ ಪೆತ್ತದೇರು ನೀರು ದಾದ ಕತ್ತು. ಬಳ್ಳ ಬಳ್ಳ ಬಲ್ಲಡ್ಪ వచ్చి ನಾನ ಜಾಗ್ರತೆ. ಆಡ್ದಾನಿ ದೆಂಗದು ಕುಲ್ಲನಿಗೆ ಅಲಕ್ಕೇನ. ತೆಲ್ಪುಂಡ ಈಗ ದೆಂಗದು ತೆರ್ಲಿಕ್ಕಿಲ್ಲ. ಕುಲ್ಲುಂದು ಆನೆಗೆ ದೆಂಗದು ಕುಲ್ದುಂಡು ഞാൻ ಆನೆಗೆ തെങ്ങ് കല്ല് ಒಳೆ ಪೋಯರು
ತಲೆ ತುಲೆ ತುಲೆ ರವಿ ಅಣ್ಣನ ಮುಖದರ್ಶನ ಮತ್ತೆ ದೃಷ್ಟಿ ಆತ್ಮ ಮರ ಕೋಡಿ ಆತ್ಮ ದೃಷ್ಟಿ ಕುಡದೆತ್ತೀರ ಒಯ್ ರವಿ ಅಣ್ಣ ಮುಖ ಯಾಕೆ ಮರಿಚಿಕೆ ಅಂತ ಕೋಡಿ ಆತ್ಮ ಕೇಳ್ತಿದ್ದಾರೆ. ಯಾರು ಯಾರು ಅವರೇಂದ್ರ ಯಾರು ಅವರಿಲ್ಲ ಯಾರು ಎಂತ ನಿಮ್ಗೆ ನೆಟ್ವರ್ಕ್ ಸಮಸ್ಯೆ ಇದೆಯಾ? ಹೌದಾ ಒಂದು ಟವರ್ ಹಾಕಿ ಮರೆ ನಿಮ್ ಕಡೆ. ಕೇಳ್ತಾ ಇಲ್ವಾ? ಕೇಳ್ತದಲ್ಲ. ಎಲ್ಲಿ ಹೋದ್ರು? ಅಯ್ಯೋ ಕೇಶವಣ್ಣ ಅಲ್ಲಿ ಕೇಶವಣ್ಣ ಏನೋ ಪಣನಿಲ್ಲ ರಂಕು ಓದಿಲ್ಲ ಲಾಯ್ಕ್ ಅದು ಎಲ್ರಿಗೂ ಹಾಯ್ ಹೇಳಿ ಮಾರೆ. ಇಲ್ಲಿ ಸಿಂಪಲ್ ಅಣ್ಣ ಇದ್ದಾರೆ, ಎಲ್ರಿಗೂ ಹಾಯ್ ಆಯ್ತಾ? ಇರ ಮೊಬೈಲ್ ನಂಗೆ ಕೊಲ್ಲೊಡು ಬಿಡ್ಲೆ ಫಸ್ಟ್. ಹೇಗೆ ಬೊಕ ಎಂಚಿನೆ ಗಡಿ ಗಡಿ ಏನು ಜಾ ನೆಟ್ವರ್ಕ್ ಪೋಪುನು ನೆಟ್ವರ್ಕ್ ಗಡಿ ಗಡಿ ಇರ್ನ ಪೋಂದುಂಡು ಎಂಕೇನು ಎಂಕ್ಲೆಗೆ ಉಂಟು ಫ್ಯಾನ್ ಪಾಡ್ಲೆ ಮಾರ್ರೆ ಏರೆಗ್ ರವೀಂದ್ರ ಅಣ್ಣಗ್ ಅವು ಫ್ಯಾನ್ ಪೋತುಂಡ್ಗೆ ಸಿಂಪಲ್ ಫ್ಯಾನ್ ಬಿಡ್ಚಿ ಅವು ಏಸಿಂದು ಮುದ್ದು ಕಿವಿ ಪುತ್ತೂಲ್ಗೆ ಏರೆಗ್ ಇರ್ನ ಮಂಡ ಇರ್ನ ಎಮ್ ಡಿ ಅಂತೆ ಇದು ಎಮ್ ಡಿ ಬ್ರೋನಾ ಮನು ಅವರೇ ಹಾಯ್ ಎಂಕ್ ಕೇನುಂಡು ಪನಂದುಲ್ಲೇರ್ ಸಿಂಪಲ್ ಅಣ್ಣ ಕೇನುಡಾ ಕೇಂಡು ಬನ್ನಿ ಬನ್ನಿ ಗೈಸ್ ಕಮೆಂಟ್ ಹಾಕಿ ನೋಡು. ಅರೆಗ್ಲ ಒಂಜಿ ಆಸೆ ಅಂದು ಇತ್ತಂಡ ಕೇಶವಣ್ಣ ಕರೆಕ್ಟ್ ಬಂದರ್ ಬೊಲ್ಲಾಡ್ ಪೋಡ್ದು ಮನ್ಸಲ್ಲಿ ಅಂಚನ್ನ ಹಾಯ್ ಸಿಂಪಲ್ ಅಂತ ಹೇಳ್ತಿದ್ದಾರೆ ಶಾಂತಕ್ಕ. ಅವು ಎಸಿ ಹತ್ತು ಎಸಿಗೆ ಒಂದೊಂದು ಅಲ್ಲ ಇಲ್ಲಾರ್ದಾನೆ ಬೇಲೆ ಇಜ್ಜಾಗೆ ಅಂಜೋಗು ಏರೆಗ್ ಬನ್ನಿ ಇರೆಗೇನ ಅಂದ್ ದಾದ ಅವಳುಂಡ ಅಂದ್ ಆರು ಮುಡ್ತಲೆ ಆರು ಮುಡಿಪು ಇಜ್ಜಿ ಉಂದು ಪೋತುಂಡೆ ಕಂಬ ಇನ್ನೋಟ್ ಉಂದ ಕಾಲ ವೈಫೈ ಇಜ್ಜಿ ಇಲ್ಲಡೆ ಕಾಣಿಂಚ ವೈಫೈ ಇಜ್ಜಿ ಬೇಜಾರಿಜ್ಜಿ ಮಾರ ಕೇಶವನ್ ಬೇಜಾರಿಜ್ಜಿ ಮಿತ್ತುಂಡ ಅಂದಿ ಆ ಬೋಟಿನ್ ಚಾಕ್ ಮುರ್ಕ ಒಂದು ನಿಮಿಷ ಬರ್ತೇನೆ ಕಿತ್ತರ್ಲೆ
ಕಮೆಂಟ್ ಓದಿಲ್ಲ ಬರ್ಪ. ಹ್ಮ್. ആയിക്കേണ്ട ജീറുള്ളാറ്. കേൻ ರೋಡೆ ಪೈನ್ ಬಾಲ್ದಿಗೆ ഞാൻ ചെറുപിത ಓದ್ಲತ್ತನ ನಿಮಿಷ ಈ ಸುಮಾರು ಕಮೆಂಟ್ ಉಂಡು ಮರ ಓದಿಯಾರತ್ತ ಪೂರ ಇಲ್ಲ ಜನಪೆಟ್ಟೆ ಪಾಡುವೇರು. ಕಾರ್ಕಳನೆ ಬರ್ತೀರಿ ಮಹೇಶಣ್ಣ ಬರ್ತೀರಿ ಮಹೇಶಣ್ಣ. ಹಾಯ್ ಹಾಯ್ ಮಹೇಶ್ ಅಣ್ಣ ಎಂಚಲ್ಲಾರ ಅಲ್ಲ ಇರೆಗ ಹಾಯ್ ಪನ್ನೊಂದುಲ್ಲ ಇರ್ತದೆ ಮಹೇಶ್ ಅಣ್ಣ ಮುದ್ದು ಧರ್ಮ ಸಂಬಳಗೆ ಸಿಂಪಲ್ ಅನ್ನ ಅಂದ್ ಅಂದು ಬಗೆಯನ್ನ ಕಡ್ಲೆ ತಿನ್ನೊಂದು ಕಡ್ಲೆನಾ ಕಡ್ಲೆ ಹೊಲ್ತೀಯ ಅಜ್ಜ. ನಮಸ್ತೆ ಸಿಂಪಲ್ ಅಣ್ಣ ಪನ್ನೊಂದುಲ್ಲ ಇರ್ತದೆ ಮಹೇಶ್ ಅಣ್ಣ. ಓದು ಇಲ್ಲ ಕಮೆಂಟ್ ನೋಡು ಇಲ್ಲ ರವಿ ಅಣ್ಣ ಅಂತ ಹೇಳ್ತಿದ್ದಾರೆ ಅಶ್ವಕ್ಕ. ಅಡಿ ಅಣ್ಣ ನಮಸ್ತೆ ಅಂತ ಮಹೇಶ್ ಅಣ್ಣ ಇನಿ ಭಾರಿ ಸ್ಟೈಲ್ ಕಮೆಂಟ್ ಏರಿ ನೋಡ್ತಿದ್ದೇನೆ ನಾನು. ಸ್ಟೈಲ್ ಆತರಿಗೆ ಪೆಟ್ಟು ಬಿದಾಡ್ಲ ಕಾತನ ಪೆಟ್ಟು ಬಿದಾಡ್ಲ ಕಾತನ ಹಾಯ್ ಶಾಂತಕ್ಕ ಪನ್ನೊಂದುಲ್ಲೇರ್ ಮಹೇಶ್ ಅಣ್ಣ. ಕಮೆಂಟ್ ಆರು ಒಂಜಿಲ ಓದಿಜೇರು ಏರಿ ಆರಡಿ ಅಣ್ಣ ಒಂತೆ ಶೋಭರಾಜ್ ಲೆಕ್ಕ ಉಳ್ಳೇರ್ ರವಿ ಅಣ್ಣ. ಯಬ್ಬ ದೇವರೇ ಹಾಯ್ ಅಶ್ವಕ್ಕ ಅಂತ ಹೇಳ್ತಿದ್ದಾರೆ ಮಹೇಶ್ ಅಣ್ಣ. ಹಾಯ್ ಕಾರ್ಕಳ ಅಂತ ಶಾಂತಕ್ಕ. ರಾಜು ಅವರು ಹಾಯ್ ರಾಜು ಅವರೇ ಅದೆಂತ ಕೊಡ್ತಿದ್ದೀರಾ ಜ್ಯೂಸ ಅಲ್ಲೇ ಹಿರಗ್ಯ ಪರ್ಲೆ ರವೀಂದ್ರನ್ ಜ್ಯೂಸ್ ಕೊಡ್ತಿದ್ದಾರೆ ರಾಜು ಅವರು. ರಾಜತೆ ನೋಡಿ ನೋಡಿ ಓಡಿ ಹೋಗ್ಬೇಡಿ ರವಿ ಅಣ್ಣ ಅಂತ ಇಲ್ಲ ಹೇಳ್ತಿ. ಓಡಿ ಹೋಗುದಿಲ್ಲ ಹಾ ಶೋಭರಾಜ್ಗೆ ಪೆಟ್ ಮಲ್ಪರ ಬಿದಾಡ್ಲಿಕ್ಕ ಉಂಟು. ನರವಂಟೆ ಶೋಭರಾಜ್. ಹಾಯ್ ಹಾಯ್ ಹೇಗಿದ್ದೀರಾ ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಲೈಕ್ ಕೊಡಿ ಫ್ರೆಂಡ್ಸ್. ಬೆಳಿಗ್ಗೆ ಬೇಲೆಗೆ ಚಕ್ಕರ ಅಂಜೋಗ ಅಂದೆ ಶಾಂತಕ್ಕ. ರವಿ ಅಣ್ಣ ಏರು ಟುಗೆದರ್ಲ ಇದ್ದೀನಿ ಆ ಪೊಣ್ಣಗ ಸುರುಕು ಸೊಂಟ ದಾಯಿಗೆ ಸಿಂಪಲ್ ಅಣ್ಣ. ಚಾನಲ್ ಇದೆ ಪಿನ್ ಮಾಡಿ ಹೌದಾ ಒಂದು ನಿಮಿಷ ಇದನ್ನ ಹೇಗೆ ಅಲ್ಲ ಪಿನ್ ಮಲ್ಪಡಿ ಮಲ್ತೆ ಮುದ್ದು ಕುಯ್ ಒಡೆ ಪೋಪುನಿ ಅಜ್ಜಡಿಗೆ ಪೊರ್ಲುದು ಬೇರೆಗ್ ಬೈದ್ ನಟುಗೆದರ್ ಪನೊಂದುಲ್ಲೆ ಸಿಂಪಲ್ ಅನ್ನೆ
ಫಸ್ಟ್ ಹಿರೇಗ ದರ್ಪಣ ಸಿಂಪಲ್. ರವೀಂದ್ರ ಅಣ್ಣ ಶಶಿ ಅಣ್ಣ ತೋರಿಸೋದು. ಹಾಯ್ ಹಾಯ್. ಅದೇ ರಜೆನಾಗೆ ರವೀಂದ್ರ ಅಣ್ಣಗೆ ಕೇನು. ಹಾ ಶೋಭರಾಜ್ ರವೀಂದ್ರಣ್ಣ ಅಂತ ಶಶಿಕಾಂತ್ ಅಣ್ಣ ಶಶಿಕಾಂತ್ ಅಣ್ಣ ಹಾಯ್. ಸೂಪರ್ ಅಂತ ಹೇಳ್ತಿದ್ದಾರೆ. ಮುದ್ದು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಶಶಿಕಾಂತ್ ಅಣ್ಣ ಹಾಯ್. ಹಾಯ್ ಸ್ಲೋಗಿ ಅಣ್ಣ ಹೇಳು ಟೀ ಸ್ವಲ್ಪ. ಆಯ್ತಾ ಅಂತ. ಕೆಕ್ಕಿಲು ಉದ್ದ ಮಲ್ಪೊಚ್ಚಿ ಅಲ್ಲ ಕೆಕ್ಕಿಲು ಉದ್ದ ಮಲ್ಪೊಚ್ಚಿಗೆ ಎಂಚಿನಾರು ಉಂದ ನವಿಲ. ಹಾಯ್ ಶಶಿಕಾಂತ್ ಅಣ್ಣ ಬನ್ನೊಂದುಲ್ಲೆ ಮಹೇಶ್ ಅಣ್ಣೆ. ಹಾಯ್ ಶಶಿ ಬ್ರೋ ಅಂತ ಶಾಂತಕ್ಕ. ಏರು ಹೀರೋ ಮರ ಒಂದು ಕೆಕ್ಕಿಲುದ್ದನ ಮಲ್ಪರಾರಿ ಕೇರೆ ಹುಚ್ಚ ಅತ್ತ ಶಾಂತಕ್ಕ ಬನೊಂದುಲ್ಲೆ ಸಿಂಪಲ್ ಎಣ್ಣೆ. ಹಾಯ್ ಪ್ರಕಾಶ್ ಹಾಯ್ ಎಂಚೊಲ್ಲಾರು. ಶೋಭರಾಜ ಅಂಡಲ ಅವು ಈ ಕುರುವ ಎತ್ತ ಬನೊಂದುಲ್ಲೆರ್. ಅಂಜುಗೆ ಏಸಿಡ್ ಕುಲೊಂದುಂಡು ಅಂದ ಸೂಪರ್ ತೆಲಿಕೆ ಸರ್ ಪನೊಂದುಲ್ಲೇರ್. ನಿಧಾನಕ್ಕೆ ಹೇಳು ನಿನ್ ವಾಯ್ಸ್ ಹೌದೇನು. ಪಿನ್ನ ಹಿಡಿಗೆ ಎಲ್ರು ಕನೆಕ್ಟ್ ಆಗಿ ಆಯ್ತಾ. ಶಾಂತಕ್ಕ ಹಾಯ್ ಅಂತ ಶಶಿಕಾಂತ್ ಅಣ್ಣ ಇನಿ ಮುದ್ದನ ಲೈವ್ ಜಿಗ್ಗ ಆಂಡ್ ಪನೊಂದುಲ್ಲೇರ್ ಸಿಂಪಲ್ ಆನ್ನೆ. ಹೀರೋ ಶಾರುಖ್ ಖಾನ್ ಶಶಿ ಬ್ರೋ ಪನೊಂದುಲ್ಲೇರ್ ಶಾಂತಕ್ಕ. ಹಾಯ್ ಹಾಯ್ ಪ್ರಕಾಶ್ ಎಂಚೊಲ್ಲಾರ. ಚಾಂಡೆ ದಾದೆ ತಿಂಡಿ ಜಿಗ್ಗ ಕರ್ಮದ ಪನೊಂದುಲ್ಲೇರ್ ಮಹೇಶ ನೀರ್ನ ಮಂಡೆರ್ ಸುರ್ಮಂತನ ಕುಲ್ಲೇರ್. ಮುದ್ದು ಒಂತ ರವೀಂದ್ರಣ್ಣ ಪಾತ್ರನ ಓಕೆ ರವೀಂದ್ರಣ್ಣ ನೀರ್ ಪಾತ್ರ ಒಟ್ಟಿಗೆ ಮಾತಾಡು ಮಾತಾಡು ಮುದ್ದು ಮಾತಾಡು. ಪಾತಿರ್ಲ ಪಾತಿರ್ಲಿ ಯಾಕೆ ಒಂದು ತೂಪು ನಿನ್ನ ಕರ್ಮ. ತೂಪು ನೀನೆ ಆಟ ಆಟ ಒಂದುಂಟ. ಪಾತ್ರ ಬಿಡು ಅಂಕಲ್ ಪಾತ್ರ ಪಾತ್ರ ಸುಖ. ಅಯ್ಯೋ ದೇವರೇ ಸೂಪರ್ ಲೈವ್ ಥ್ಯಾಂಕ್ ಯು ಪ್ರಕಾಶ್. ಆಯ್ಕು ಚೂರ್ ಆತನ ಶಶಿ ಬ್ರೋ ಪನೊಂದುಲ್ಲೇರ್ ಶಾಂತಕ್ಕ. ಇನಿ ಮುದ್ದುನ ಲೈವ್ ವೈರಲ್ ಪನೊಂದುಲ್ಲೇರ್ ಸಿಂಪಲ್ ಆನ್ನೆ. ಚಾತ ಜಿರೆನಾಂಡ ಇಜ್ಜಿ ತೂಕ ಪನೊಂದುಲ್ಲೇರ್ ಎಂಚಿನ ತೂಕ ಓಡೆ ಪೋಯೆರಿ. ಅದನ್ನ ಪತ್ತಾಪೆ ಪೂಜ್ ರವಿ ಅಣ್ಣ ರಾಕ್ ಸ್ಟಾರ್ಗ್ ಪೋತರಕ್ಕೆಂದುಲ್ಲೇರ್ ಸಿಂಪಲ್ ಆನ್ನೆ. ವೈರಸ್ ಲೈವ್ ಇನಿ ಮುದ್ದುನ ವೈರಸ್ ಅತ್ತೀರ್ನ ಮಂಡೆ ವೈರಸ್ ಈರ್ ಅಂಜ ಒವು ಪಾತೆರ್ನ ಸ್ಥಿತಿ ಆರ್ ಇಜ್ಜೆರಿಯೆ ಓಲ್ ಪೋಯೆರಾರ್ ಮಾಯ್ಕಾಯಿನಿ ತುಲೆ ಆರ್ ಬಲ್ತುಂಟು ಆವೊಲಿ. ಅವರು ಇಲ್ಲಿ ಜನರ ಮರಳು ನೋಕಿ ಪೊರ್ಲು ನೋಡುವವರು ಅಷ್ಟೇ ರವಿ ಅಣ್ಣ ಅಂತ ಹೇಳ್ತಿದ್ದಾರೆ. ಲೈವ್ ವೈರಲ್ ಅಂತ ಪ್ರಕಾಶ್ ಆರ್ ಪೋಯಿನಿ ಮಾರ್ರೆ ಆನಂದ್ ಪಾಪಿ. ರವಿ ಅಣ್ಣ ಉಪ್ಪಡ್ ತೋಜಾತೆ ಉಪ್ಪಡ ಉಂಡಿಗೆ. ರವೀಂದ್ರ ಅಣ್ಣ ದೂರ ಪೋಯೆರಿ ಪೋಯಿನ ಎಸ್ಕೇಪ್ ಅಂದಿಯೇ ಶಾಂತಕ್ಕ ಎಸ್ಕೇಪ್ ಆಯ್ನ. ಪೊರ್ಲು ನೋಡಿ ಮರಳು ಹೋಗುವವರು ಜಾಸ್ತಿ ಲೈವ್ಲಿ ತಂಗಿ ಅಂತ ಹಿಡ್ದಿದ್ದಾರೆ. ಉಪ್ಪಡ್ ಬೊರ್ಚಿ ಪನೊಂದುಲ್ಲೇರ್ ಶಾಂತಕ್ಕ ಮುಂಬೈಡ್ ಬಾರಿಶ್ ಉಂಡು ಈಗೇನೊಂದುಲ್ಲೇರ್ ಶಶಿಕಾಂತ್ ಅಣ್ಣ ಬರಡ್ ದಾದೆ ಬರಡ್ ರವೀಂದ್ರ ಅಣ್ಣ ದೂರ ಪೋಯೆರಿಯೇ. ಹಾಯ್ ಶಶಿಕಾಂತ್ ಬ್ರೋ ಅಂತ ಕೇಶವಣ್ಣ. ಮಸ್ತ್ ಶಶಿ ಬ್ರೋ ಪನೊಂದುಲ್ಲೇರ್ ಶಾಂತಕ್ಕ. ಏ ಬಲೆ ಮಾರ್ರೆ ಏರ್ಲ ಇಜ್ಜಾರು ದಾಯಿಗಿಂಚಾಂಡ್ ಪ್ರಕಾಶ್ ಬಲೆ ವೈರಸ್ ಅಲ್ಲ ಕಾರ್ಕಳ ಅಣ್ಣ ನಿಮ್ಮ ತಲೆಗೆ ಕಟ್ಟಿದ ಬೈರಸ್ ಅಂತ
ಬನ್ನಿ ಅಲ್ಲ ಯಾರಿದ್ದೀರಾ, ಯಾಕೆ ಹೀಗೆ ನನ್ನನ್ನು ಮಂಗ ಮಾಡಿ ಹೋದದ್ದು. ಸುಂದರವಾದ ನೇರ ಪ್ರಸಾರ ಅಂತ ಪ್ರಕಾಶ್ ಅವರು. ಬಕದಾದ ಬೋರ್ಡು ಜೈ ಬ್ರದರ್ ಪನೊಂದುಲ್ಲೆ ಸಿಂಪಲ್ ಎಣ್ಣೆ ಏರಂಡಲ ಉಳ್ಳಾರ ಬಲ್ಲೆ ಬಲ್ಲೆ ಮುದ್ದು ಕೋಡೆ ಜಂಜಿ ಗುದ್ದರ ಪೋತಾರೆ ಜಂಜಿ ಜಂಜಾತೀರ್ನ ಮಂಡೆ ಗುದ್ದುವೆರೆ ನಾನೂರ ಮಂಜು ಮರ್ರೆ ಮ್ಯಾಚ್ ಕೇಶವಣ್ಣ ಹಾಯ್ ಅಂತ ಶಶಿಕಾಂತ್ ಅಣ್ಣ ಎಂಚ ಜಾಯಿನ್ ಆಪುನಿ ಯಾನ್ ಪೋಸ್ಟ್ ಬರ್ದೆತುಲೆ ಆ ಲಿಂಕ್ ಓಪನ್ ಮಲ್ತು ಯಾನ್ ಬರ್ಪುಜಿ ನಾಚಿಗೆ ಆಪುಂಡು ಪಾತೆರ್ಲ ಕರ್ಮ ಪ್ರಕಾಶ್ ಮಹೇಶ್ ಅಣ್ಣ ಹಾಯ್ ಅಂತ ಶಶಿಕಾಂತ್ ಅಣ್ಣ ಗುದ್ದುಲೆ ಮರ ಅಲ್ಲ ಮತ್ತೆ ತುಷಾಂತ್ ಇತ್ತೆ ತುಷಾಂತ್ ಜಾಯಿನ್ ಆಪಿಡ್ತಿಗೆ ಅಲ್ಲ ಬತ್ತೀರ ಅಂದ ಪೆಟ್ಟಿಷ್ಟು ಒತ್ತೀರ್ ಸುತ್ತೆ ಒತ್ತಂದು ಪೋಲೆ ಜಯರಾಜ್ ಪನೊಂದುಲ್ಲೆರ್ ಶಾಂತಕ್ಕ ಹಾಯ್ ಪನೊಂದುಲ್ಲೆರ್ ಮಹೇಶ್ ಅಣ್ಣೆ ಇತ್ತೆ ಪೆಟ್ಟಿಸ್ಟ್ ನರ್ವಣ್ ಥ್ಯಾಂಕ್ ಯು ಅಲ್ಲೇ ಬತ್ತೆರ್ ಹಾಯ್ ಹಾಯ್ ಎನ್ನ ಲೈವ್ಗ್ ಬೈದೆರ್ ತುಷಾಂತ್ ಅರೆನ ಎನ್ನ ಲೈವ್ಗ್ ಸ್ವಾಗತ ಮಲ್ತೊಂದುಲ್ಲೆ ತುಡೆ ಹಾಯ್ ಹಾಯ್ ಚಾಬರಿಯರ ಇಜ್ಜಿ ಎಂಚೆರುವರ ಗುದ್ದರ ಉಂಡೈತೆ ಸುತ್ತ ಕಂದರತ ಪೋಲೆ ಪೋಲೆ ಬನೊಂದುಲ್ಲೆರ್ ಮಹೇಶ್ ಅಣ್ಣ ದೂರೈ ಸಿಂಗರ್ ಬತ್ತೆರ್ ಆ ಸಿಂಗರ್ ಇತ್ತೆ ಪದ್ಯ ಅನ್ಪಿಡ್ತುಲೆ ಹಾಯ್ ಕಾರ್ಕಳ ಅವರೇ ಅಂತ ಪ್ರಕಾಶ್ ಅವರು ತುಷಾಂತ್ ಅಣ್ಣ ಜೈ ಅಂತ ಹೇಳ್ತಿದ್ದಾರೆ. ಓ ದೂರ ಬೈರಿ ಇರ್ನ ಚಯರ್ ಮಾತ್ರ ತೋಜಿ ನೀರು ಒಲ್ಲಾರ ಮಾತ್ರ ಈ ಜನಕ್ ಒಂಜಿ ತೊಟ್ಟಿಡ್ಡೆ ಕುಲ್ಲುನ ಆಸೆ ಬುಡ್ಪುಜಿ ಪನೊಂದುಲ್ಲೆರ್ ಕೇಶವಣ್ಣ ತುಷಾಂತ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್ ಶಶಿಕಾಂತ್ ಅಣ್ಣ ಓಲ್ಲಾರ್ ಮಾರ ಪಾತೆರ್ಲ ನಮಸ್ತೆ ಜಯರಾಜ್ ಅಣ್ಣ ಅಂತ ಮಹೇಶ್ ಅಣ್ಣ ಈ ಜನ ಜೆತ್ತು ನನ್ನ ಮರ ಡಿಗ್ಗಿ ಉಳ್ಳಾರ ಆಪುಜಿ ಇರ ಬತ್ತೆರ್ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನೆ ಜಾಯಿನ್ ಆಲೆ ಮಾತೆರ್ಲ ಭಾಗ್ಯಶ್ರೀ ಲೈವ್ಗ್ ಪನೊಂದುಲ್ಲೆರ್ ಪ್ರಕಾಶ್ ಅಲ್ಲ ಇರೆನ್ಕ್ ಏನ ಮಾತೆರೆಗ್ಲರ ಹಾಯ್ ಪನ್ಪುಲೆ ತುಷಾಂತ್ ಇರ್ ದಾದಿ ಭರತನಾಟ್ಯ ಆಡ್ಂಡ್ ಯಾರು ಎನ್ನ ನೀರೆಗೆಗೆ ಎನ್ನ ಭರತನಾಟ್ಯ ಆದ್ರ ಮಗ ಆಫೀಸರ್ ಧರಣಿ ಬೊಕ್ಕ ಏರು ಆಫೀಸರ್ನ ಮಂಡೆ ಕೊರ್ಲೆ ಹ ಜಲ್ದಿ ಆಯ್ತು ಇಶಾಂತ್ ಇಂದೇರು ಮಹೇಶ್ ಅಣ್ಣ ಅದು ಹಾ ಓದ್ಲೆ ಓದ್ಲೆ ಕಮೆಂಟ್ ಓದ್ಬೇಕ ಆಯ್ತು ಇಶಾಂತ್ ಹಾಯ್ ಮಹೇಶ್ ಅಣ್ಣ ವಿಜ್ಜಿ ಎಂದಿನ ವಿಜಯ್ದ ಇಕ್ಕ ಇತ್ತೆ ತೋಜುಂಡು ಎಲ್ಲಿ ತೋಜುಂಡು ಅಕ್ಷರ ಕಾರು ಯಾನು ಕಂಪ್ಯೂಟರ್ ಸೆಟ್ಟಪ್ಪಡ ಗೆಜ್ಜಿನಿ ಈರ್ ಕನ್ನಡಕ ದೀಪ ಅವು ಕನ್ನಡಕದಾರ ಕಂಪ್ಯೂಟರ್ ಡಬಲ್ ತೋಜುದು ಕನ್ನಡ ಕಂಪ್ಯೂಟರ್ ತೂದು ಕಣ್ಣೆಲ್ಲಿ ಅದಕ್ಕೆ ಹೊಸತ್ತೊಂದು ಕನ್ನಡಕ ಮಾಡಿ ಆಯ್ತಾ ಎಂತ ನಾಕ್ ಕನ್ನಡಕ ಕಣ್ಣಿನ ನಾಕ್ ಕಣ್ಣ ಇದು ದೃಷ್ಟಿದ್ದು ದೋಷ ಇದು ನಿಮ್ದು ನನ್ನವರ ಜಾಯಿನ್ ಆಪೆ ಭಾಗ್ಯಶ್ರೀ ಬರ ಯಾರು ಜಾಯಿನ್ ಆಪೇರಿಗನ ಏನ ಏಪ ಜಾಯಿನ್ ಆಪಾರ ಬನ್ಲೆ ಆನೆ ಅನ್ ಮಲ್ಪ ನೆಕಲ್ ಪನುಡು ಏಪ ಬಲ್ಲೆ ಬಲ್ಲೆ ಈರೇ ಬನ್ಲೆ ಯಪ್ಪ ಜಾಯಿನ್ ಆಪಾರ ಕುಡ್ತುವರ್ಗಪ್ಪ ಶಾಂತಕ್ಕ ಸಿಂಪಲ್ ಅನ್ನಿ ಓ ಯಾರು ಅಲ್ಲ ಶಶಿಕಾಂತೇರಿ ಪದ್ಯ ನಮಸ್ಕಾರ ಪನೋಡ್ಯತ ಪದ್ಯ ಪನೋಡ್ಯತ ಸೈಯಡ ಪದ್ಯ ಪದವಾನ್ ಒಂಜಿ ಪದ್ಯ ಬರ್ಲ ತುಕ ಎನ್ನ ಲೈವ್ಡ್ ಒಂಜಿ ಪದ್ಯ ಬರಡ್ತು ಇರ್ನ ವಾಯ್ಸ್ ಒಂಜಿ ಗೋವನ್ ಪದ್ಯ ಬೋರ್ಡ್ಗೆ ಅಭಿಮಾನಿ ಅಪೇಕ್ಷೆಯ ಮೇರೆಗೆ ಒಂದು ಆ ಹಾಡು ಧೀರ್ ಬಲ್ಪರ್ ಉಳು ಆಫೀಸ್ ಇಟ್ಟಲ್ಲ ಎಂತ ಇರ್ತಿಜಿ ತಿರ್ಸುಕೊಂಡ ವೈಫೈ ಕಮ್ಮಿ ಆಫೀಸ್ ಮಲ್ಲ ಅಲ್ಪ ಒಂಚೂರು ಕಲ್ತ್ಲದುಕ ಕುಲೆ ಬರ್ಪುಂಡತು ಕಲ್ಕೆದ ನೋಡ್ಲಿರಿ
ಫೈಲ್ ರೆಡಿ ಆತಿ ಜಿಜ್ಜನ ಅನಿಸ್ಕೋಗ್ಬಿಟ್ರೆ ಬೇರೆಡಿ ಇಟ್ಟು ದೂರ ಬಲಿಪುಂದೂರ ಒಂಜಿ ಕಡೆ ಕುಲ್ಲುಲಿ ನೆಲೆ ಆಲೆ ಒಂಜಿ ಕಡೆ ನೆನತ್ತಿನಿ ಅರ್ಕಲ ಬೇಲೆಡು ಅಂಚ ಬಲ್ತೊಂದು ಬಿಡ ಅಂಚರ ಏರಿಯ ಒಂಜಿ ಅದೇ ಪದ್ಯ ಬರ್ಲೆ ಕಮೆಂಟ್ಲೆಗೆಲ್ಲ ಒಂಜಿ ಪದ್ಯ ಬಂದೆ ನಾಚಿಕೆಡ್ ಒಡೆಗ್ ಆ ಪೋಯರ್ ಪಂದ್ ಇಜ್ಜತೆ ಐಂದ್ರನೆ ನಾಪತ್ತಾಯ್ ರವಿ ಅಣ್ಣ ಮೂಲ ಈಡೇನು ಸ್ಥಾನಕ್ಕೆ ಹೋಯತ್ರಿ ಏರ್ ಬರ್ಲ ಮಾರ್ರೆ ಸಿಂಪಲ್ ಅಣ್ಣೆ ಆ ಯಾನ್ ಬರ್ಪುಜಿ ಇರಿ ಬಲೆ ಶಾಂತ ಅದ ಬಂದ್ರೆ ಅಂತ ಅದೇ ಒಂಜಿ ಪದ್ಯ ಪನ್ಲೆ ಮಾರೆ ರಿಕ್ವೆಸ್ಟ್ ಮಲ್ಲ ಉಂಡು ಪದ್ಯ ಪನ್ಲೆ ರಿಕ್ವೆಸ್ಟ್ ತೂಕ ಅರ್ಧ ಬಂತ ಹಾ ಅಲ್ಲೇ ಅರ್ಧ ಪನ್ಪೆರ್ಕೆ ಕೆಬಿ ಕೊರ್ದು ಕೇನ್ಲ ವಾಜಿ ತಾಳ ಬೋಡ ಕ್ಯಾಮರಾ ಅತ್ತಿ ಯಾನೊಂದು ತಾಳ ಬಿಟ್ಟುಡವ ತಾಳ ಬಡ್ಚಿ ಎಂಕ ಬಂಗ ತಾಳ ಬಟ್ಟ ಪದ್ಯ ಅಲೆ ಓಟೆ ಓಟೆ ಪೋವು ಅಂದೆ ಮುಕುಲ್ ಡ್ಯಾನ್ಸ್ ರೆಡಿ ಆತರಿ നല്ല ಪದ್ಯ ಬೈಚಿ ನಾಚಿಕೆ ಮಲ್ಪಡ್ತಿ ನಾಚಿಕತ್ತಿ ಆಫೀಸ್ ರೂಲ್ಲೆ ಕ್ಯಾಮರಾ ರೆಕಾರ್ಡಿಂಗ್ ಕ್ಯಾಮರಾ ಅಂಚನೆ ಪದ ಬಂಡ್ರ ಪೂರ್ ಪಿರ ಜಾರ್ ಜನನ್ ಪಂಪೆ ತೂಕ ಪಂಪೆ ಕುಂತಲೆ ಗೈಸ್ ಪೋಚಿ ಪನ್ಪೊನು ಪದ್ಯ ಜಗ್ಗಿ ಪನ್ಪೆರು ಒಂಜಿ ಪದ್ಯ ಬರಡ್ ಅರ್ಧ ಯಾನ್ ಕನ್ನಡ ಅರ್ಧಾಂಗ ವಿಜಯ್ ಫುಲ್ ರೆಕಾರ್ಡ್ ಓದ್ತಿದಿ ಗೊತ್ತಿದ್ದನದು ಬಂತೆ ಗೊತ್ತಿದ್ದನದು ಬಂತೆ ಹಾ ಪನ್ಲೆ ಬರಡು ಸಾಂಗ್ ಆಟ ಬರಡು ಹುಡುಗಾಟವೋ ಪರಮಾತ್ಮ ನಾಟವು ಆಟವೋ ಪಾಠವೋ ಭಗವಂತನಾಟವು ಆಸೆ ಇಟ್ಟೋನು ಅವನೇ ಕರುಣೆ ಕೊಟ್ಟೋನು ಅವನೇ ಒಂದೇ ಮನೆಯಲ್ಲಿ ಭೇದಭಾವ ಇಟ್ಟೋನು ಅವನೇ ಅವಜಾನನು ಇವನು ಬಲು ಜಾಣನು ಆಟ ಹುಡುಕಾಟವೋ ಪರಮಾತ್ಮನಾಟವು ಆಟವೋ ನಾಟವೋ ಭಗವಂತನಾಟವೋ ಯಾವ ನನ್ ಗಿಡಪ್ಪ ಇರಬಹುದು ಗೊತ್ತಾಂಡ ಅದೇ ಯಾವಗೆ ಯಾವತಿ ಬೊಕ್ಕ ಅರೆ ನಾಲ್ದು ಬೇಲೆ ಹಿಡ್ದು ದೆಪ್ಪುನ್ ಚಂದವಾಗಿ ಬುಡ್ಚುನ್ ನೇರ ಅರಿಯರ್ ಪ್ರಸಾರ ಧನ್ಯವಾದಗಳು ಗಣೇಶ್ ಬ್ರದರ್ ಎನ್ನ ಮೌನೆ ಓ ತೂಯರ ಗಣೇಶನ ಇದ್ದೀರಾ ಹ ನಮಸ್ಕಾರ ನಾಲ್ಕು ಬರ್ಪೇರಾ ಓಹೋ ಅಂದೆ ಸಿಂಪಲ್ ಅಣ್ಣ ಇಂಚಿ ದಕಲಿ ಯಾವ್ದಿಂದ ಅಂಚಿ ದಕಲಿ ಬರ್ತಾರೆ ಸೂಪರ್ ಸ್ಟಾರ್ ಬರಂದಿಲ್ಲ ರೀ ಥ್ಯಾಂಕ್ ಯು ಗಣೇಶ್ ಬ್ರದರ್ ಬೊಕ ಚಾ ಪರಿಯರಿ ಇವತ್ತು ದಾದಿ ತಿಂಡಿತ್ತು ಸುಶಾಂತ್ ಯಾರಿಗೆ ಎಂಕ್ಲೆಗ ಎನ್ನ ಈರೆಗೆ ಮನಸಾಯನಾದಿತ್ತೆ ಬುಕೇರಿ ಇರ್ಬೋದು ಅಂದ ಎಡ್ಡೆ ವಿಷಯ ಹ್ಮ್ ನನ ಚಾವಾರ್ಡ ಮುಜಿ ಮುಲ್ಪತ 5 ಗಂಟೆ ಕರೆಡು ಬೊಕ್ಕ ಚಾವರ್ ಅಂದ ರೊಂಬು ಪೋತ ಅಟ್ಟಿರ್ ಮಂತವನಿ ಪೋತ ಆ ಟೈಮ್ ಚಾ ಬರ ಅಯ್ಯೋ ಪೆದ್ದಿ ಏರಿ ನಜ್ಜೆರ್ ನಾಸದೆ ವಾಸನೆ ವಾಸನೆಂದ ಏರು ಪಂಡೇರಿ ನಜ್ಜೆರ್ ತೂಲೆ ಸಿಂಪಲ್ ಆಂದುಂಡ ಮಂತೆ ಯಾರ ದಾನೆ ಸಿಂಪಲ್ ಅತಿ ಸಿಂಪಲ್ ಅಲ್ಲ ಪನಿರ ಸಿಂಪಲ್ ಪುಡ ಹೆಚ್ಚಂದ ಸಿಂಪಲ್ ಅಂತ ಶಾಂತಕ್ಕ ಬೊಲ್ಲು ಮೊತ್ತ ಬೈದನ್ಗೆ ಮುಂಬೈಡ್ ಮನಂದುಲ್ಲೇರ್ ಶಶಿಕಾಂತನ್ ಇರ್ ದಾದ ಅನ್ಪೆರಿ ಮುಲು ಕೇರಳಡ್ ಪಿರ ಜರತಿ ಪೂರ್ಣದ ಮುಕ್ಕಾಲ್ ವರ್ಷ ಪೂರ್ತಿ ಅಂದ್ ವಯನಾಡು ಅಂದ ಹಾ ಅವೇನ್ ಸರಿ ಮಲ್ಪುಲೆ ಫಸ್ಟ್ ಒಟೆ ಯಾನ್ ಮುಲುಕುಲು ಅವೇನ್ ಎಂಚ ಸರಿ ಮಲ್ಪುಂಡು ಓಕೆ ಇರೆ ದಾದ ಬೇಲೆಂಟ್ ತುಕ ದಾದಾಪುಂಡು ಮುಲು ದುಬೈ ದ ಕುಲು ಅವೆನ್ ತರಯರ ಭಜನೆ ಅಲ್ಪೊಡು ಇನಿ ಏಪ ಚಾ ಬರ್ಪಿನಿ ನನ್ನ ಯಾನ್ ಇಪ್ಪುಡ ದುಬೈ ಟ್ ಮಾರ್ರೆ ಜಯರಾಜ್ ಅಂದಾರೆ ಜಯರಾಜ್ ಬಿ ದುಬೈಡ್ ದುಬೈದ ಪಿಲಿ ಯಾನ್ ದುಬೈ ಡ್ ಇಪ್ಪುನೆ
ದುಬೈದು ದುಬೈ ಡಿಪ್ಪಣೆ ಪಿಲಿಯ ಸೊ ಅಂಚ ಚೂರ್ ಲೇಟ್ ಅಂದ್ ಪಿಲಿ ಉಂಡಿರು ಕೋಪರ್ ಪಿಲಿಗೆ ಯಾನ್ ಪೋಪುಜಿ ಎನ್ನಲ ಇವು ಬುಡ್ದೆ ಪೋಪುಜಿ ಅಂದ ದಿಶಾಂತ ಮನದುಲರ್ ಜಾಂತ ಕಾಂತಿ ಅಂದ್ ತುಷಾನ್ ಅಂದ ಬ್ರೋ ಪಾತೆರೆ ಬಲ್ಲೆ ಯಾನ್ ನ್ಯೂಸ್ ಉಡ್ದುವೆ ಸ್ವಲ್ಪ ಜಾರಿ ಇದನು ಆಲೆ ಮೇರ್ ಶಶಿಕಾಂತ್ ಅಣ್ಣ ಬರ್ಪೆರ್ಗೆ ಸರಿ ಮಲ್ಪರ ಎಂಚ ಬೈದ್ಂತ್ ಸರ ತುಷಾಂತ್ ಪನೊಂದುಲ್ಲೆ ಇರ್ತಲೆ ಶಾಂತಕ್ಕ ಎಂಚ ಪಾತೆರೊಂದುಲ್ಲೇರ್ ಬೈದಿನೆ ಅದು ಸೆರೆನಾ ಸೆರೆಗೆ ಸೆರೆ ಹಾ ಎಂಚಿನ ಸೆರೆ ಹೊಂಡ ಸೆರೆ ಇಂದು ನೇರ ಆತ ಪೆನ್ ಅವು ಗುಡ್ಡೆ ಜರಿತೀನಿ ಆನಿಯವರ ಆಯ್ತಾ ವಯನಾಡ್ದು ಅವೇ ಜಾಗಡ್ ಪಿರ ಒಂಚೂರು ಮಣ್ಣು ಬರಲು ಸ ಮಣ್ಣು ಬಜಿ ಇಜ್ಜ ಚರ್ಲು ಮಣ್ಣ ಹತ್ತಿ ಬಜಿ ಇದು ಪಿಚಿ ಪಿಚಿ ಹ್ಮ್ ಮಣ್ಣು ಎಂತ ಬನ್ಪರದ ಕೆಸರು ಕೆಸಟ್ ಕೈ ವಾಡ್ಲಕ ಅಂಚ ಮಣ್ಣು ಒದ್ರೆ ಅವು ಟಿವಿಡ್ ಅವೆನ್ ಸರಿ ತುಲೆಗೆ ಪನ್ಲೆ ಪೊರ್ಲು ಪಿಚಿ ತೊಯ್ಪರ್ ಅವು ಅದು ಸರಿ ಪನ್ಲೆ ಏರ್ನ ಪಿಚ್ಚಿ ಪಿಚ್ಚಿ ಎಂಚಿನ ಮಂಟೆ ಬೊಕ ಎಂತ ಮನ್ಪುನ ಅವೆನ್ ಏತ್ ಗಂಟೆ ದುಬೈ ಇತ್ತೆಗೆ ದುಬೈ ಇತ್ತೆ ಮೂಜಿ 47 ಮೂಜಿ 50 ಗುಡ್ಡೆ ಜರಿದಿನ ಶಾಂತಿ ಎಕ್ಕ ಪನೊಂದುಲ್ಲೆರ್ ಸಿಂಪಲ್ ಅಣ್ಣೆ ಹಾ ಅಂದಂದ ಅದೇ ಗುಡ್ಡೆ ಜಾರಿದಿನ್ ಹ್ಮ್ ದಾಲ ಅವು ಪ್ರಾಬ್ಲಮ್ ಟನಲ್ ಆತುಂಡ ಪೂರ್ತಿನಿ ಪೊರ್ಲು ಪ್ರಾಬ್ಲಮ್ ಆತುಂಡು ಒಂಜಿ ಐನ್ ಜನ ಎಂಚ ಬದುಕ್ದೆರ್ ಗೊತ್ತಿಜ್ಜಿ ಅಪ್ಪನೆ ಒಯ್ತೋಂದ್ ಬತ್ತುಂಡು ಚರ್ಲು ಅವು ಒಂಜಿ ಟ್ಯಾಂಕರ್ ಲಾರಿ ಅಂದ ಇತ್ತುಂಡು ಅವೆನ್ ಹ್ಮ್ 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 ಒಯ್ತೋಂದ್ ಬತ್ತುಂಡು ಮೂಲೆಗ್ ಆತುಂಡು ಟ್ಯಾಂಕರ್ ಲಾರಿ ದಡಿ ತಿಕ್ಕುನ ರಡ್ಡ್ ಒಂಜಿ ಹ್ಮ್ ಕಂಟೆನಿ ಬುಡತಿ ಎಂಚ ಬಜ್ಜವಯರ್ ಗೊತ್ತಿ ಕಣ್ಣುಗ್ ಎದುರು ನಿಕ್ಲು ಊರುಡಿತ್ತಿನಲ ಗೊತ್ತಾಪುಜಿ ಮಾರೆ ಎಂಕ್ಲ ಊರುಡ್ ಇಜ್ಜಂಡಲ ಎಂಕ್ಲೆಗ್ ಗಂಜಿ ಎಂಚಿಂದ್ ಬರ್ತುಂಡ ಪೂರ ನ್ಯೂಸರ್ ಹಾ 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 ನಿಕುಲು ಪೂರ ಉಸ್ತಾರ ಅಂಚ ದಾಂದು ಉಸ್ತಾರಿ ಪ್ರಕಾಶ್ ಉಂತುಲೆ ಪ್ರಕಾಶ್ ಪೋಚಿ ಉಂತುಲೆ ಆರ್ನಂಜಿ ಫುಲ್ ನೇಮ್ ಜಯಪ್ರಕಾಶ ಜಯರಾಜೇಂದ್ರನ ಆರ್ನ ಪುದರ್ ಪ್ರಕಾಶ್ ಆರ್ನ ಒಂಜಿ ಪ್ರಕಾಶ್ ಮುಜಿನಾಲ್ ಐಡಿ ಉಂಡು ಹ್ಮ್ ಪ್ರಕಾಶ್ ರೇ ಎನ್ನ ಎಂದೆಕ್ ಬಲೆ ಮಾರ್ರೆ ಅಕ್ಲ ಪೂರ ಲೈವ್ ಮನ್ಪುವ ಬಲ್ಲೆ ಬಯ್ಯಗ್ ಎನ್ನ ಏಲರಕ್ಕಿ ಏಲರೆ ಎನ್ಮಂಟೆ ಸಿಂಪಲ್ ಅನ್ನ ಇರು ಎಂಚಿನ ಮನ್ಪುಂಡು ಪೊದ್ದು ಇರ್ ಟಿವಿ ತೂಪಿಜಾರ ಶಶಿಕಾಂತ್ ಐರ್ದು ಮಿತ್ತುದ ಮೆಸೇಜ್ ತುಲೆ ಸಿಂಪಲ್ ಅಣ್ಣನೆ ಪುರಾಣಿ ಪುರಾಣಿ ಗಮ್ಮತ್ತುಂಡು ಅಂಚ ಫುಲ್ಲು ಅದೇ ಸಿಂಪಲ್ ಅಣ್ಣ ಈರೆ ಅವ್ ಸಿಂಪಲ್ ಆಪುಂಡು ಮನ್ಪರ್ ಪಾಪ ಅಂಚ ಗುಡ್ಡೆ ಜರಿದಿನೆಗೆ ಪಾಪಿ ಅಯ್ಯೋ ಮಂಡೆ ಟಿವಿ ತೂಪುಜಾರೆ ಟಿವಿ ತುಪ್ಪೆ ಶಶಿಕಾಂತಣ್ಣ ಓಲ್ ಪಾಯೆರ್ ಪೂರ ಜೆತ್ತೆರ ಹಾ ಗೊತ್ತಿಜ್ಜಿ ಪದಕಂದಿ ಜೆತ್ತರ ಪೋಯರ ಮೂರ್ತಿ ಉಂಡಿಯೇ ಮೂರ್ತಿ ಯಾನ್ ಯಾನ್ ಪಾಪ ಏರ್ನ ರಗಳೆ ಇಗ್ಲೈಜ್ಜಿ ಅಂದ ಅತ್ತ ಎಡಿ ಕುಂದು ಸತ್ಯವಾಯಿನ ಇರು ಪಾಪ ಪಾತೆರನ ಇರು ಪಾಪ ಪಂಡ ಅಂದು ಉಂಡತೆ ಇಂದು ಅವು ನೂತೆಕ್ ನೂರು ಸತ್ಯ ಬೊಕ ಒಂಜಿ ಬಸ್ಸ್ ಇಜ್ಜಾ ಅಲ್ಪ ಒಂಜಿ ಬಸ್ಸ್ ಸೀದಾ ಎಂದೆಕ್ಕೆ ಪೋತುಂಡು ಸುದೆಕ್ಕೆ ಬುರ್ಪು ಮಣ್ನ್ ಬತ್ತುನ ಬಸ್ಸ್ ಆರ್ನ ಮೋನೆನೆ ತೂಪುಜೆರ್ ನಾನು ಟಿವಿ ತೂಪಿನವನಂತುಲ್ಲೇರ್ ಸಿಂಪಲ್ ಅಣ್ಣ ಅಯ್ಯೋ ಸಿಂಪಲ್ ಅಣ್ಣ ಅಯ್ಯೋ ದೇವ ಇನ್ನ ಐಡಿ ಪಿನ್ನ ಇಟ್ಟು ಬರು ದೂರ ಉಂತುಲೆ ಐಡಿ ಬರ್ರು ಅವ ಪಿನ್ನ ಐಡಿ ಇಡು ಒಡೆ ಏರ್ ಇರ್ಡ ಜಾಯಿನ್ ಬಲೆ ಆಪಿನ ಪಿನ್ನ ಏರುಂದು ಇಡು ಕೇನೊಂದಿತ್ತು ಆರೆನ ಯಾನ್ ಜಾಯಿನ್ ಆಪೆನೆ ಆರತ್ತಕ್ಕೆ ಕೇನೊಂದಿತ್ತೆ ಏರ್ ಅವು ಏರ್ಕೆ ಅವು ಪ್ರಕಾಶ್
ಪ್ರಕಾಶ್ ಸರ್ ಏ ಪ್ರಕಾಶ್ ಸರ್ உள்ளாரா ஆறு போயிற அந்த ஆறு என் போப்ப பந்து போத்து ಶಶಿಕಾಂತ್ ತೆಲ್ತೋಂದಿರರು ಬಾಯಿ ಬಿಡ್ತು ತೆಲ್ತ ಏ ಅಂತೆ ಜಾಸ್ತಿ ಬಾಯಿ ಬಿಡೋಡ್ಚ ಕೆಲಂಜಿ ಊರ ಉಳ್ಳಾಯ್ಬು ಸೀದಾ ಅಕಲ್ ಪನ್ಯಾರ ಇಂಬಲ್ನ ನೇರ್ ಪೈರು ಯಾನ್ ಬರೋಡ ಅಯ್ಯೋ ಒಡ್ಡೆ ಬರ್ಪಾರಿಡೆ ದುಬೈಗೆ ಬಲೆ ಬಲೆ ಮುಲೆ ಎಂಕ್ಲೆಗೆ ಮುಲು ಅಲ್ಲ ಕುಲ್ಲೇರ ದುಬೈ ಹೋಗ್ತಾರ ಈರ್ ಬರ್ತೆ ಎಂಕ್ ಮುಲ್ಪ ನೇರ್ಕೊಂಡ್ ದೊಂಬು ಬೋಪುನೂರ್ ಅಲ್ಪನೆ ದೊಂಬು ಎಂಕ್ ದಾದ ತಿರ್ತು ಬಯರ ಜನ ದೊಂಬು ಕೊರ್ಲುಡು ಟೈಪ್ ಉಯರಾಪಿ ಒಲೆ ಕಣ್ಣು ಬಿಡಯಾರಾಪಿ ವಿಜಯ್ ಸರ್ ಆತ್ಲ ದೊಂಬು ತೋಜಡ ಕಣ್ಣು ಮುಚ್ಚೊಂದೆ ಬೋದು ಅಂದು ಕಣ್ಣು ಏವಣ್ಣ ಮುಚ್ಚೊಂದೆ ನೆಟ್ವರ್ಕ್ ಬೋದು ಕಮ್ಮಿ ವೈಫೈ ಆಫ್ ಆಫ್ ಸ್ಟಾರ್ಟ್ ಮೋನೆ ತೋಜಾವ್ಜಿ ಕಣ್ಣು ಬೂರು ಪನೊಂದುರ್ಲೆರ್ ಸಿಂಪಲ್ ಆಣೆ ಇವು ಹಾ ಏರೆ ಎಂಕ ಯಾಂತೂತೆ ಇರೆಗತ್ತು ಆರಿಗೆ ಆರು ಬರ್ಪೆರಿಗೆ ಮೋನೆ ಹಾ ತೋಜಾವ್ಜೆರ್ಗೆ ಕಣ್ಣು ಬೂರುಂಡುಗೆ ಯಾರ್ನ ಕಣ್ಣು ಊರು ಅವಲಾ ಮನೆಗೆ ಓಡಿತ್ತಿನ ಸಿಂಪಲ್ನ ಇದು ಬೇಕಿತ್ತ ನಿಮ್ಗೆ ಒಳ್ಳೆದಾಗ್ತೀರಾ ನಂಗೆ ಸುಳ್ಳು ಸಲವನ್ನ ಸುಳ್ಳು ಆರೋಪ ಮಾಡಿ ಕತ್ತಿ ರೆಸಾರ್ಟ್ ನಡ್ತಿ ಇದು ಬೇಕಿತ್ತ ನಿಮ್ಗೆ ನನಗಿದ್ದು ಬೇಕಿತ್ತ ಮನಗೆ ಮಗನೇ ವಾಪಸ್ಸು ಹೊಂಟು ಶಿವನೇ ನಗುವಿದೀ ಸೀದಾ ನಡಿ ಪದ್ಯ ಇತ್ತೀಚೆಗೆ ಎತ್ತಲೆ ಯಾಕಲೆ ತೋಡ್ಕ ಪಕ್ಕ ಪೂರ ದೂರ ವಿಶ್ವೇಶ್ವರಿ ಪೋಯಿರು ಆಂಡ ದಾದೇನಿ ಇನ್ನು ದಾದ ಏ ಬಂಡ ಅಂಜಿ ಪೂರ ಬಟ್ಟಿತ್ತು ಓಡೆ போயிரு ಒರಿಲ ಇದ್ದೀರ್ ಮಾರ ಐಂಜಾನ ಇಂಕ ಐಂಜಾನ ತೂಯ್ಪ ನಾಳೆ ಅಂದದು ನಾಳೆ ದಾಯತೆ ಕಣ್ಣು ಕಣ್ಣು ಪುಚ್ಚೆ ಕಣ್ಣು ಉಚ್ಚದ ಕಣ್ಣು ಗೂಬೆ ಕಣ್ಣು ಉಚ್ಚದ ಕಣ್ಣು ಈರ್ನ ಕಣ್ಣು ಒಳ್ಳಿಗೆ ಬದರ್ನ ಕಣ್ಣು ಸುಶಾಂತರ್ನ ಕಣ್ಣು ತೂ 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 ಆರೆಗ್ ಆರೆ ದೃಷ್ಟಿ ದೆತ್ತೊಂಡಿರ್ ಅಲ್ಲೇ ಸೌಮ್ಯ ಅಪ್ಪ ಬತ್ತರು ಸೌಮ್ಯ ಬಚ್ಚವು ಹಾಯ್ ಎಂಚ ಹಾಯ್ ಸೌಮ್ಯ ಎಂಚಲ್ಲರಿ ಸೌಮ್ಯ ಜಾಯಿನ್ ಆಪ ಬಂದಿತ್ತೆ ವಿಜಯ್ ನನ್ನ ಸೌಮ್ಯ ಹೊಸ ಮೂವಿ ರಿಲೀಸ್ ಆಪುಂಡಿ ಆರ್ ನನಮ್ ಗುಡ್ಜಿಯಾರತ್ತ ವಾಟೆ ವಿಜಯ್ ವಿಜಯ್ ಫಿಲ್ಮ್ ಇಂಡಸ್ಟ್ರಿ ಬಿಡಿಯರತ್ತ ಸೌಮ್ಯ ಉಲ್ಲಾರ ಹಲೋ ಪಿನ್ನಾಡಿ ಅವ್ರೆ ಎಲ್ಲೋದ್ರಿ ಮಾರ ಮೇಲೆ ಇದ್ರೆ ಬನ್ನಿ ಮಾರ ಮೇಲೆ ಮಾನ್ಕಾಯಿ ಉಂಟೆ ಮೇಲೆ ಇರ್ಬೇಡಿ ಮೇಲೆ ಕೂರ್ಬೇಡಿ ಬರ್ರಿ ಕೆಳಗೆ ವೈಟಿದ ಶ್ರುತಿ ಸೌಮ್ಯ ಹಾಯ್ ಪನೊಂದುಲ್ಲೆ ಸಿಂಪಲ್ ವೈಟ್ ಅನ್ನ ಇದೆ ಶ್ರುತಿ ಸರ್ ಅವೀರ್ ಮಾರೆ ಮತ್ತೆ ಅವೀರ್ ಎಂಕಲ್ ಬರೋದು ಮೊಸದನಂಚ ಆದಿವಿ ಹಾ ಎಕ್ಕಲ್ಪುರ ಎಂದು ದಾದಿ ನರಪ್ಪಟದ ಅರೆ ಅದೇ ಹುಷಾರಿಲ್ಲಕ್ಕ ಪನೊಂದುಲ್ಲೆರ್ ಸೌಮ್ಯ ಯಾನ್ ಬರೋಡ ಹುಷಾರಿಲ್ಲರ ಟುಗೆದರ್ ಬಲೆ ಬಲೆ ಒಯ್ರು ಬರ್ಪಾರ ಎಲ್ಲದೆಲ್ಲ ಯಾರು ಅದು ಬರ್ಪೆ ಆಯ್ತು ಶಾಂತ ಎಲ್ಲದ ಲೈವ್ ರಮ್ಯಶ್ರೀ ಬಲೆ ಹಾಯ್ ಬಾಳಂತುಲ್ಲೇರು ಸೌಮ್ಯ ಹಲೋ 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 ಹಾಯ್ ಬರ್ತೀರ ಅವೇ ಅವೇ ಮಲ್ಲ ಕೂಲೆ ಬರ್ತುಂಡು ಅಲ್ಲ ಸ್ವಾತಿ ಅಕ್ಕ ಹಾಯ್ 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 ಸ್ವಾತಿ ಅಕ್ಕ ಎಂಚಲ್ಲರಿ ನಿಕ್ಲೆನ್ ಸ್ವಾತಿ ಬುಡ್ದು ಅಕ್ಕ ಗಟ್ಟಿ ಅಂತದ ತಿನೊಂದುಲ್ಲ ನಿಕ್ಲೆನ್ ತಿಲ್ಲ ಬುಡ್ದು ತಿಲ್ಲ ಗಟ್ಟಿ ತಿಲ್ಲ ತಿನೊಂದುಲ್ಲ ಏರು ತೋಳು ಅವಳು ಸಿಂಪಲ್ ಅಣ್ಣನ ಮೆಸೇಜ್ ಏ ತುಡಾಲ ಉಪ್ಪುಡಿ ಸೌಮ್ಯ ಅಂತ ಹೋಯ್ತೀನಿ ಪಾಪಡಿ ಇವ್ರ್ ಮರ್ಯಾದೆ ದೆಪ್ಪೇರು ಪಾಪ ಸೌಮ್ಯನ ಪಾಪ ಮಾರೆ ಸಿಂಪಲಣ್ಣ ಒಚ್ಚಿ ಕೃಷ್ಣಣ್ಣ ಹಾಯ್ ಸತ್ಯಕ್ಕ ಆಯನ್ ಕೃಷ್ ಮಾಡಂತಲ್ಲರಿ ಬ್ರೋ ಹನ್ನೊಂದು ಏರಿಯೇ ಕೃಷಿ ಕ್ರಿಶ್ ಬ್ರೋ ಪಂದೆರ್ ಎಲ್ಲೆತ್ತೇನ್ ಇಬೇರಿ ಮುರ್ತಿನ ಬಣ್ಣ ಅಂದು ಕೃಷಿ ಕೃಷ್ಣ ಬಂದು ಕೃಷ್ಣಣ್ಣನ್ ಶಶಿಕಾಂತ್ ತನ್ನ ಹಾಯ್
ಸೋಮೇಶ್ವರು ಹಾಯ್ ಪಾತೆರ್ಲಿ ಸಿಂಪಲ್ ಅಣ್ಣ ಅಂದ್ ನಿಖಿಲ್ ಬೇರೆ ನಿಖಿಲ್ ಪಾತೆರ್ಲ ಬಣಂತುಳ್ಳರು ಸಾಂಗ್ ಇಜ್ಜ ಸಾಂಗ್ ಪಂಡ ನಮಗೆ ಕಂಪೇರ್ ಗಿಡಪ್ಪೇರಿ ಯಾನು ಆಫೀಸ್ ತುಳು ಕುಲ ಅಂತೆ ನನ್ನ ರೂಮ್ ಇಜ್ಜಿ ಯಾನು ಸಾಂಗ್ ಪಂಡ ಸೌಮ್ಯ ಅನ್ಕೆದು ಹಾಯ್ ತಪ್ಪು ಬಣಂತುಳ್ಳರು ಬೇರೆ ಈರಾ ಅಂದು ದಾಯೆ ಬರ್ತಿದೀವಿ ಸಾಂಗ್ ಕೇಂದು ಅಂದ ಅದೇ ಆರು ತೆಗ್ತಂದುಲ್ಲೇರು ಅಲ್ಲೇ ಕಮೆಂಟ್ ಹೋದ್ರಿ ಯಾನ್ ಪಿತಾಡ್ ಕಮೆಂಟ್ ಸ್ವತಃ ಹೋದ್ರಿ ಎಕ್ಸಾಮ್ ಆಂಡ ಅಂది ಏರಿಗೆ ಸ್ವಾತಿಗೆಯ ಸ್ವತಃ ಎಕ್ಸಾಮ್ ಉಂಡಿ ಅಂಡನ್ನ ದಾತಿ ಎಕ್ಸಾಮ್ ಅದವು ಆಂಡಣ್ಣ ಅನ್ ಬನಂತುಳ್ಳರು ಸ್ವತಕ್ಕ ಸಾಂಗಿಜ್ಜಿ ಸಾಂಗಿ ಬಯ್ಯಗ್ ಬಲ್ಲೆ ಹೆಣ್ಮಂಟೆಗೆ ನವೀನ್ ಅಣ್ಣನ ಇವ್ರು ಅಪ್ಪ ಬೊಬ್ಬ್ಯಾಡ ಒಂದಿಪ್ಪೋಡು ಅಲ್ಲಿ ಯಕ್ಷಗಾನ ಪೂರ ಚಂಡ ಉಂಡೇರ್ ಬರ್ಪುನ ದೇವಿನ ಪೂರ ಉಂಡದು ವಿಶೇಷ ಬಲ್ಲೆ ಪೂರ ಜಬಲಿತ್ಯಾರ ಮಾರೆ ತೀರ ತೊಯ್ಕೊಂಡೆ ಎಂಕ್ ಏರಿ ಪೂರ ಪೋಯರಾ ರಡ್ ಜನ ಉಲ್ಲೇರ್ 15 ಲೈಕ್ ಆತುಂಡು ಬಲೆ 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 ಪಾತೆರ್ಗ ಬಲೆ ವಿಶೇಷ ವಿಶೇಷ ಪೂರ ಪನ್ಲೆ ಇನಿ ಬಲ್ಪೊಡ್ದು ಬಯ್ಯ ವಿಶೇಷ ಮುಟ್ಟ ದಾದ ದಿನಚರಿ ಪನ್ಲೆ ಒರಿಯವ್ರನ್ನ ದಿನಚರಿ ಪನ್ಲೆಗೆ ಯಾನ್ ಬಲಿ ಬುಲಿಪುಜಿ ಎಂಕ್ ಧೈರ್ಯ ಉಂಡು ಅವು ಅಪ್ಪ ಸೌಮ್ಯ ಬಲಿಪುನ ಅಣ್ಣ ರಮೇಕ ಇವ್ರು ಜಾಸ್ತಿ ಅಕ್ಕ ಸ್ವಾತಿ ಅಕ್ಕ ಈರ್ನ ಫ್ರೆಂಡ್ ಫೈಲ್ ಅಂಡ್ ಎಂತ ಕಾಂಟೆಂಟ್ ಮಲ್ತೆರ್ ಪನ್ಲೆ ವಿಷಯ ವಿಷಯ ಬಿಡ್ದೆ EMI ದ ಕೋರ್ಪೆ ಕೊರ್ಪೆನಾ ಕೋರ್ಪೆನ ಅದು ನಾವು ಅಣ್ಣ ಅಂತ ಎಲ್ತೊಂದುಲ್ಲೇರು ಸ್ವಾತಿ ಅಕ್ಕ ಆಯ್ ಇಂದ್ ಸೌಮ್ಯ ಸಿಸ್ಟರ್ ಬನೊಂದುಲ್ಲೆರ್ ಧನ್ಯವಾದ ಇರು ಓಡಿ ಪೋಯರು ಮಾರೆ ಧನ್ಯವಾದಗಳು ಯಾನ್ ಪಿದಾಡಂದುಲ್ಲೆ ಓಡಿಪೋಯರು ಮಾರೆ ಸುಶಾಂತ್ ಇವ್ರ ಇಲ್ಲಡೆ ಸುಶಾಂತ್ ಬಗಡೆ ಇಲ್ಲಾಗ ಟೈಮ್ ಆಂಡ ಇರು ಓಲಿರಿದ್ದ ಅಂದು ಇರು ಆಫೀಸ್ ಉಳ್ಳಾರಾ ಅಂದು ಅಂಚತ್ತ ಅಂದ್ ಪಿದಾನ್ ಸೌಮ್ಯ ನಿಕ್ಕ್ ಧೈರ್ಯ ಇತ್ತೆ ಉಂಡು ಯಾನ್ ರೋಡ್ ಮೀನ್ ಇಂಚ ಲೈವ್ ಮಲ್ತುಕೊಂಡೆ ನಾನು ಕಲ್ಲುಡಾಕು ಏರ ಅವಿ ದಾದೆ ಕಾಡೆ ಪೂರ ಪೋಂದಿತ್ತಾರೆ ಟುಗೆದರ್ ಲೈವ್ಗಾ ಕಲ್ಲು ತೇರ್ನ ಹಾಕ್ಯರು ಟುಗೆದರ್ ಲೈವ್ ನೀರು ಗೊಬ್ಬು ಯಾನ್ ಮಾತ್ರ ಆ ಸೀಟಿ ಅನ್ನವೇ ಗುಡ್ತುಕೊರ ಡೌಟ್ ಯಾನ್ ಕೊರ್ಪುನೆನೆ ಡೌಟ್ ಯಾನ್ ಹಾ ಯಾನು ಟುಗೆದರ್ ಓಲನ ಜಾಯಿನ್ ಆಂಡ ಎನ್ನ ಸೀಟ್ ಡೇರ್ಲ ಕುಲ್ಲೆರಿದ್ದೆ ಯಾನ್ ಎಪ್ಪೆ ಬುಡ್ತು ಕೊರಡಾನೆ ಎನ್ನ ಮನಸ್ಸು ಅಂದ ಕೊನೊಡು ಬುಡ್ತುಕುರು ಯಾನಂಚನೆ ಹಾಯ್ ಹಾಯ್ ಮುದ್ದುನ ಟೈಮ್ ಆಂಡ ಆಲ್ ಏರಿ ಮೂಲ ಸ್ಥಾನಡ್ ರಾತ್ರಿ ಸೇರ್ನ ಪಡ್ತ ಶುಭ ಸಂಜೆ ಪೋದು ಓದು ಜಪ್ಪುಲೆ ಜಪ್ಪಲೆ ಪೂರ ಪೂರ ಕಿರಿ ಕಿರಿಕಿರಿ ಕಿರಿಕಿರಿಯಾ ಕಿರಿಕಿರಿ ಹಾವು ಬುರ್ತಿಯನ್ನ ಅಕ್ಕ ಶುಭ ಸಂಜೆ ಮುದ್ದು ಅಂತ ಹೇಳ್ತಾ ಇದ್ದಾರೆ ನಮಸ್ತೆ ಮುದ್ದು ಅಂತ ಹೇಳ್ತಾ ಇದ್ದಾರೆ ಎಂಚಿನ ಪೆರಡ್ಡೆಗ್ ಸೇರುನ ಪೊರ್ತು ಪೆರಟೆ ಗೂಡು ಸೇರ್ನ ಪೊರ್ತಾಂಡತ್ತ ಮುದ್ದು ಕೇಳಂತುಲ್ಲೇರ್ ಇಂದೇರಿ ಏರಿಂದು ಹೊಸ ಜನ ಬರ್ತಾರಂತ ಕೊಡೆತಾರೆ ಬುಧರ್ ಮಾರತ್ತೇನೆ ಏರೆಗ್ ಈರೇನು ನಡ್ತಾರಿ ತೂಲೆ ಸಿಂಪಲ್ ಅಣ್ಣ ಅಂದ್ ತೆಲ್ತೊಂದಿಲ್ಲೇರಿ ಕೂಲಿ ಕೂಡ ಅಂತುಲ್ಲೇರಿ ಹಾಯ್ ಹಾಯ್ ಮುದ್ದು ಅಕ್ಕ ಹಾಯ್ ಐಶು ಬಣಂತಿಲ್ಲೇರಿ ಐಶು ಐಶು ಐಶ್ವತ ಹಾಯ್ ಅಂತೆಲ್ಲ ಐಶು ಅವರೇ ನಮಸ್ಕಾರ ಪೆರ್ಗುಡೆ ಇದು ದುಬೈಯಿಂದ ಗೂಡುಗು ಆಯ್ತಾ ಸೇರ್ನ ಓ ದೇವರನೇ ಪೆರ್ಗುಡೆತ್ತಿ ಪೆರಡ್ಡೆ ಪೆರಡೆ ಇರ್ನ ಕರ್ಮ
ಎತ್ತೆ ಬುದರ್ ದಿಕ್ಕಿಂಡು ದಿನಕ್ಕೊಂಜಿ ಬುಧರ್ ಬರ್ಬಿಡೋತಿ ಈಗ ದಾದ ನಿಕ್ಲೆನುಂಡತ ದೀವೋಡ ಬಂದು ಫಸ್ಟ್ ಪೆರಟ್ಟೆಗು ದಾದೆ ಪಾರು ಗುಡ್ಡ ಸಸಿಗಾತೇರೆ ಬೆಟ್ರಿ ಏರಿಗಾವು ಭಟ್ರ ಕಿರಿಕಿರಿ ಏರಿಗ ಬಟ್ರೆ ಏರಿಗಾವತ್ತೆ ಬಟ್ರೆ ಏರಿಗಾವು ಕಿರಿಕಿರಿ ಅವ್ರ ಗಾಳಿ ಒಟ್ಟು ಐಶು ಉಳ್ಳಾರ ಓಡುವುದೇ ಐಶು ಐಶು ಉಳ್ಳಾರೆ ಯಾನ್ ದಾದ ಮಲ್ತೆ ಸೌಮ್ಯ ಅನ್ ಕೇಳಂತುಳ್ಳರಿ ಅಂದು ರಾಜಣ್ಣ ಹಾಯ್ ರಾಜಣ್ಣ ಅನ್ ಬಣಂತುಳ್ಳರಿ ಮುದ್ದುನ ರಕ್ಷಿತನ ಎಂತಿನ ಮುದ್ದುನ ಎಂಚಿನಂದ ರಕ್ಷಿತನ ಮುದ್ದು ಪೋನುನು ಅಂಗನವಾಡಿಗ್ ಹಾ ಹಾ ಸೇರ್ಪಳೆ ಮುದ್ದುನ ಮರ್ರೆ ಮುದ್ದುನ ರಕ್ಷಿತಾ ಒಟ್ರಾಸಿ ಓದುಂಡು ಎಬ್ಬೂ ಯಾನ ರಕ್ಷಿತತ್ ಮಾರ್ರೆ ಅನ್ ತುಸಂತ ಮರಕ್ ಕೊಡ್ತಿ ಇರೆ ನತ್ತು ಮಾರ ನಮಸ್ತೆ ಕಣ್ಣೆ ಬೆಟ್ರೆ ಓ ಕತ್ತ ನಾನು ಸೇರ್ಪವರ ಬನ್ನಿ ಅಂಗನವಾಡಿಗೆ ಕೆಬಿಕ್ ಇಂದ ಒಲ್ಲೆ ನೋಡ್ರು ಪುಗಮಲ ರಕ್ಷಿತಾ ಪೋಪುನಡ ಸರಿ ಎಲ್ಲೆಲ್ಲಿ ಎದೋಟುಂಡು ಐಶ್ವರ್ಯ ಅಕ್ಷರ ಐಶ್ವರ್ಯ ಬೆಲೆ ಬೆಲೆ ಬನ್ನೊಂದುಲ್ಲೆ ಐಶು ದೂರ ಪೋಯಿ ಬಲೆ ಬಲೆ ಐಶ್ವರ್ಯ ಐಶು ಆರೆ ಎನ್ನನ್ ತೂತು ಬಲಿತೇರಾ ಅಂದಿ ಏ ಮೈಸಾಸುರ ಒಟ್ಟು ಮತ್ತೆ ಮತ್ತೆ ತೂತು ಬಲಿತೇರಾ ಒಂದು ಅಯ್ಯೋ ಅಂದ ಅಂದಿಯೇ ಪಾಪ ಅರೆಗ್ ಜ್ವರ ಬರಂದತ ಏರಿಗ ಅರೆಗ್ ಜೊರ್ರಾತ್ ದಾಲಲ ಬರಂದು ಬಿಟ್ಲೆ ಬಿಟ್ಲೆ ಆ ತೀರೆನ್ ತೂದು ಇತ್ಯಪ್ಪ ಬರದು ಯಾನ್ ಬಲ್ಲ ಎಂದಾದು ಗಿಟ್ಟಡ್ದುಂಡ ಜ್ವರ ಬರ್ವಾತಿ ಸೌಮ್ಯ ಮೆಸೇಜ್ ಡಿಲೀಟ್ ಮಲ್ಪ ಡಿಲೀಟ್ ಮಾಡ್ಕೊಡ್ತಿಯ ಸೌಮ್ಯ ಸೌಮ್ಯ ಸಿಸ್ಟರ್ ಮೆಸೇಜ್ ಡಿಲೀಟ್ ಮಾಡ್ಕೊಡ್ತಿ ಇಪ್ಪಡ್ ದಾದ ತೊಂದ್ರೆ ಇದ್ದಿ ಅವಳ ತತ್ತಿತ್ತನ ಸರಿ ಮಂತು ಓದು ಪಂಕ್ಳ ಅವ ಡಿಲೀಟ್ ಮಾಡ್ಕೊಡ್ತಿ ಸೌಮ್ಯ ದಾಯಿಗ್ ಡಿಲೀಟ್ ಮಂತಿನಿ ಮೆಸೇಜ್ ತೂಯೆ ಕಣ್ಣು ಬನಾಂಡು ಇಜ್ಜಿ ಆಯ್ತದೆ ಬನಾಡ್ ಇಜ್ಜಿಯ ಅಂಚನ ಸಸಿಕಾಂತ್ ಸೌಮ್ಯ ಮೆಸೇಜ್ ಡಿಲೀಟ್ ಮಲ್ಪೊಡ್ಚಿನ್ ಮಾಡಂತುಳ್ಳರಿ ಐಶ್ವರ್ಯ ಐಶ್ವರ್ಯ ದೂರ ಪೋಯರಿ ಐಶು ಐಶು ದೂರ ಮೆಸೇಜ್ ಪೋಯರಿ ಬತ್ತಿಜ್ಜೆ ಮೂರ್ತಿ ಮೆಸೇಜ್ ಅನ್ನು ಡಿಲೀಟ್ ಅಯ್ಯೋ ಮಾಡಬೇಡಿ ಸಿಂಪಲ್ ಅಣ್ಣ ಮಾರಾಯ. ಅನ್ ಪಣಂತುಳ್ಳರಿ ಇನಿಜ್ಜಾ ಮತ್ತೆ ಇನಿ ಗಲಾಟೆ ಬೇರೆ ಇದ್ಯಾ ಬಲೆ ಗಲಾಟೆ ಎಕ್ಕಟೇರು ಆ ಗಲಾಟೆಂಪು ಕಣ ಪಣೊಂದಿತ್ತಾರ್ದು ಗಲಾಟೆ ಏರಿಯೇ ಅತೆ ಎಕ್ಕಟ್ ಕತ್ತಿಜ್ಜಿ ಇದು ಕುಟಲಿ ಇಜ್ಜಿಂದ್ ಪಣೊಂದಿತ್ತಾರ್ದ ಗಲಾಟೆ ಇಜ್ಜಿ ಅವು ಉಂಡು ಇಂದು ಉಂಡು ಅವು ಪನೊಂದು ಅರೆಗ್ ಒಡೆ ಬೇರು ಗಲಾಟೆ ಸೌಮ್ಯಗ್ ಸೌಮ್ಯಗ್ ಸೌಮ್ಯಗ ಅಕ್ಲ ಎಂಕ್ ಬೇಜಾರು ಅಕ್ಕಲ ಇಜ್ಜಿ ಮಿಜ್ಜೆ ಶ್ರುತಿ ಅಬೆ ಏರೆ ಇದ್ದು ಶ್ರುತಿ ಇದು ಎಂಬೇರ ಶ್ರುತಿ ಸೌಮ್ಯಗ ಅರೆಗ್ ಪನ್ಪುನೇರು ಪನ್ಪುನಿ ಸೌಮ್ಯ ಪನ್ಪುನ ಆರ್ ಬುರ್ಲಿಪ್ಪುವೆರ ಐಕ್ ಆರೇಪ ಬುಡ್ತಿನಿ ಅಂದೆ ಏರು ಬುಡ್ತಾರೆ ಏಪ ಬುಡ್ತಿನ ಮರ ಎಂಕ್ ಗೊತ್ತೇ ಇಜ್ಜಂಡ್ ಏರ್ ಸೌಮ್ಯ ಸಿಸ್ಟರ್ ಏಪ ಬುಡ್ತಿನಿ ಈರ್ ಇತ್ತಿಜಾರ್ ತಾರ ಲೈವುಡ್ ಇರೆಗ್ ಹಾಕ್ತಿದ್ದಿ ಸದರ್ಲಿ ಇತ್ತನೆ ಮೆಸೇಜ್ ಹಾಕ್ತಿದ್ದಿ ಉಲ್ಲೆಗೆ ಹಾ ಬಾವಿನೆ ಪಿಲ್ಲಡ್ದು ಜಾಲನೇಸಿ ಅತ್ತಿ ಆ ಜನ ಓಲ್ಡ್ ಸುದ್ದಿ ಇಜ್ಜಿ ಆ ಜನ ಎನ್ನ ಇಡೀ ಜೀವಿಸನ ಅಂತ ಏರುಂದು ಸಸಿಕಾಂತ್ ಏರಿಯ ಜನ ಇದು ಪಿನ್ನೈಡ್ ಎಸ್ಕೇಪ್ ಆತುಂಡ್ ಅವು ಎಸ್ಕೇಪ್ ಆತೆರ ಎನ್ನ ಆ ಮೋನೆ ತೂಕ ಪಿನ್ನೈಡ್ ಎಸ್ಕೇಪ್ ದೆಪ್ಪುನ ಆತೆ ಇಟ್ಟು ಪೊಕ್ಕಡೆ ಜಪ್ಲೆ ಜಪ್ಲೆ ಈರೆ ಜಪ್ಲೆ ಪಿರ ಬತ್ತುನ ಪಾಡ್ ನಡ್ ದಾಯೆದಾಯೆ ದೆತ್ತೆ ಬನ್ನಿ ಬನ್ನಿ ಮಾತಾಡಿ ವಿಶೇಷಗಳನ್ನ ಹಂಚಿ ನಾವು ನಿಮ್ಮ ನೆಚ್ಚಿನ ತುಷಾನ್ ಮಂಜುನಾಥ್ ಶಿಲ್ಪಿ
ಯಾನು ಮ್ಯಾಗಿ ಪಿದಾಡು ಏರಿ ಅವಂದ ಅಂದ ಉಂಟಾಯಿ ನೀರು ಓಕೆನಾ ಪಿದಾನೆ ಬಾಕಿಲು ಬಾಡ್ದಾಂಡ ಒಂದಿ ನಾಗವಲ್ಲಿ ಗಾಣದ ಬಾಕಿಲು ಇಜ್ಜಿ ಬಾಡ್ಯಾರ ಯಾನಿತ ಬಾಕಿಲ್ ಮಾಡೋಣ ಎಂಕ್ ರಡ್ಡು ಮೊಬೈಲ್ ಉಂಡತೆ ಹ್ಮ್ ಇವ್ರ ರಡ್ಡಿಗೆ ಅವು ಅದೇ ಶಾಂತಕ ಪಿರ ಬತ್ತೇರಿ ನಿಮ್ಮ ಅಭಿಮಾನಿ ಬತ್ತೇರಿ ಭರತ್ ಗೌಡ್ರೆ ಹೆಂಗದಿರಿ ನೆನಪಾಯ್ತಿ ಇರು ನಿಮ್ಮನ್ನ ಓದೊಂದಿತ್ತು ಎಂಕಲಾ ಮೇಕೆಗ್ಲ ಗಲಾಟೆ ದಾತೆ ಇರ್ನ ಗಲಾಟೆ ಗಾರ್ಮ ಹೊರಡ ಬುಡ್ಪಾಯರ ಗಲಾಟೆ ಓ ಮುದ್ದು ಎಂಕ್ಳಗ ಅವಕಾಶ ಇತ್ಯ ಬರ್ಪಾರ ಮೂರ್ತಿ ಬಿಡ್ತು ಬರ್ಪ ಬಡ ಮೂರ್ತಿ ಬ್ರೋ ಬರ್ಪಾರ ಜಾಯ್ನಪಾರ ಬಿಡ್ತು ಬರ್ ವಕೀಲ್ ಪಾಡ್ಲೆ ಮುದ್ದು ಬಾಣಂತುಲ ಶಾಂತಕ ಬರ್ಪಡ್ತ ವಕೀಲಾಡ್ಲೆ ಹಾಯ್ ಹಾಯ್ ಏನು ಅಭಿಮಾನಿಯವರೇ ಹಾಯ್ ಬಾಯ್ ಕಂಡು ಹಿಡಿದು ಬಾಕಿಲ್ ಬಿಟ್ರು ಪಾಡ್ದೆ ಸುಶಾಂತ್ ಬ್ರೋ ಬಾಡ್ಲೆ ಬಾಡ್ಲೆ ಇರು ಬಾಡ್ಲೆ ಸುಶಾಂತ್ ತಾಯಿ ರಾಣಿ ದೇವುಳ್ಳೆ ಮಾರಿ ಜನಳ್ಳೆ ಒಕ್ಕಡೆ ಬನ್ನಿ ಮೂರ್ತಿ ಬ್ರೋ ಬರ್ಪಾರ ಜಾಯ್ನ್ ಪಾತ್ರ ಎಂಡಂಪೇರಿಗೆ ಓಲೆ ಶಾಂತಿ ಅಕ್ಕ ಶಾಂತಿ ಅಕ್ಕ ಶಾಂತ ಅಕ್ಕ ಶಾಂತ್ ಫುಲ್ ನೇಮ್ ಶಾಂತಿ ಎಲ್ಲ ಐಕೋರ್ಲೆ ಮಾರೆ ಪಾಪಿಲೆ ಅಂದು ಮಾರೆ ಏಳು ಜನ ಉಲ್ಲ ಪಾಪದಕುಲು ಮೂಲು ರಡ್ಡು ಜನ ಲೈವ್ ಹೇಳ್ಬೇಕು ಲೈವ್ ಓನರ್ ಅಂತ ಕೇಳ್ತಾ ಬೋ ಇದ್ದಾರೆ ಲೈವ್ ಓನರ್ ನಿಮ್ಮ ಅಭಿಮಾನಿ ಅತ್ತ ಬೋರು ಅಕ್ಕ ಪೋಲೆ ಬತ್ತಿನ ಸಾದಿ ದೇ ಪಿರಾ ಪೋಲೆ ಮುಲ್ಪ ಜೋಕ್ಲು ಮೆಸೇಜ್ ಮಲ್ತೊಂದು ಜೋಕ್ಲು ಇರು ಜೋಕ್ಲಾ ಮಲ್ತೊಂದುಲ್ಲ ಓಲೆ ಶಾಂತಕ್ಕ ಪಿರಾ ಪೋಲೆ ಬತ್ತಿನ ಸಾಧಿತೆ ಪಿರಾ ಪೋಲೆ ಮಾಡಂತುಲ್ಲೇರಿ ಯಾನ್ ಬರ್ಪುಜಿ ಬರ್ಪಾರ ಮೂರ್ತಿ ಬ್ರೋ ಜಾಯ್ನ್ ಆಪನ ದಾಲೆ ಬರ್ಪೆ ಬಿಡ್ತು ಬರ್ಪೆ ಯಾನ್ ಜಾಯ್ನ್ ಆವಡ ಕೇಂಡೆ ಮರ್ರೆ ಕಾರ್ಡಗೆ ಇಲ್ಲ ಹೆಂಗ್ ಗೊತ್ತಿದ್ಯಾ ಅನ್ಬಣ ಬಿಡ್ತುಕರಳಿ ಪಿರಾ ಪೋಯರೆ ಈರ್ನ ಶಾಂತಕ್ಕ ಕತ್ತಿ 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 ಅವದನ ಪುಣ್ಯ ಗಲಾಟೆದಣ್ಣ ಇರ್ ದಾದಿ ಅಕ್ಕ ಮೇಕೆನ ಒಟ್ಟೊಟ್ಟಿಗೆ ಇಪ್ಪಡತಿ ಒಂಜಿ ಪೆಟ್ಟು ಪೆಟ್ಟು ಪಾಡೊಂದು ಕುಡ್ಯಾರಲ್ಲಿ ಏರೆಗ್ಲ ಓ ಪಲ್ಲೆ ಪಲ್ಲೆ ಎಂಟು ಮಲ್ಪೊಡೆಯನ ಎಂಕಿಜಿನ ರೋಡ್ಡು ಪೋನ ರಗಡ ರಗಲಾಪುಂಡ ಓಕೆ ಇರೆಂಡ್ ಮನ್ಪರ ಓಕೆ ಬಾಯ್ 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 ಎಲ್ಲ ಎಲ್ಲ ಮಿನಿ ಹಾ ಎಲ್ಲ ವೆಲೆ ಮಲ್ಪುಗ ಓಕೆನಾ ಬಯ್ಯಕ್ ಬಲೆ ಟುಗೆದರ್ ಬಲೆ ಯಾನ್ ಪಾಡ್ ಇರ್ ಬರ್ಪುನಿ ಜರ್ ಇರು ಪೋತೆ ಎಂಕ್ ದಾದಿ ಇರೋರು ಇಲ್ಲ ಪೋಲೆ ಸುಖ ಒಂದು ಫ್ರೀ ಅನ್ಕೊಟ್ಟೆ ದಾದಿ ಬಾಕಿಲ್ ಯಾರ್ ಪಾಡು ರವಿ ಅಣ್ಣ ನಾಗವಲ್ಲಿ ಪಾಡ್ಲೆ ಪಾಡ್ಲೆ ಬಾ ಬೇಗ ಬೋಡ ಬೇಗ ಬೋಡ ಹಾ ಬಾಯ್ ಓ ಇರು ಸಿಂಗಲ್ ಲೈವ್ ಮನ್ಪಾರ ಬಾಯ್ ತುಷಾಂತ್ ಶಾಂತಕ ಬಿದಾಡಿಯರ್ ಶಾಂತಕ ಬಿದಾಡಿಯರ್ ಓಕೆನಾ ಸಿಂಗಲ್ ಮನ್ಪಾರ ಓಕೆ ಓಕೆ ಬಾಯ್ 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 ಸಿಂಪಲ್ ಬಾಯ್ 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 ಗೈಸ್ ಮೂರ್ತಿ ಬಲಿತಾರ ಥ್ಯಾಂಕ್ ಯು ಸೋ ಮಚ್ ಮೂರ್ತಿ ಬಲಿತಾರ ಮೂರ್ತಿ ಬಲಿತಾರ ಅಂತೇಳು ಬಾಯಿ ಹಾಲ್ ಪಡಂತುಲ್ಲೇರ್ ಶಾಂತಕ ಥ್ಯಾಂಕ್ ಯು ಶಶಿಕಾಂತ್ ಅಣ್ಣ ಎಂಡ್ ಮಲ್ಪಲಿ ಇಂದರ್ ಇಲ್ಲ ಮಲ್ಪೆ ಪಣಂತುಲ್ಲೇರ್ ಬೈ ಬೈ ಸಿಂಪಲ್ ಅಣ್ಣ ಓದು ಬೇಲೆ ಪೂರ ಬೋಂಡು ಬಲೆ ಪೂರ ಅನ್ಬಣಂತು ಬೈ ಬೈ ಅಂಕ್ಲ ಪೀರಾ ಬರ್ಪ ಪೀರಾವಡೆ ಆ ಸಿಂಗಲ್ ಒಂಪೆರಿಗೆ